ಮಾತರೆಗ್ಲ ಹರೇ ಕೃಷ್ಣವೇ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತಿನಂಚಿನ ಮಾತ ಭಗವತ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಇನ್ನಿತ ಭಾಗವತಂ ಕ್ಲಾಸ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಭಗವತೆ ವಾಸುದೇವಾಯ. ಓಂ ನಮೋ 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 ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಕೃಷ್ಣವೇ ಹರೇ ಕೃಷ್ಣ. ಮಾತರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬರ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ನಮ್ಮ అష్టాదశ పురాణాలేడు సర్వశ్రేష్టమైన పురాణం అంటే పూర్వతుల పురాణ గ్రంథ రాజా అని పంపారు. ಪುರಾಣ ಹೈಯೆಸ್ಟ್ ಪುರಾಣ ಪಂಡ ಭಾಗವತಂ ಅಂಚದವು ನಮಕ್ ಪಂಡ ದೇವಿರೇನು ತೆರಿಯೋನೇರ ಪೂರ ಇಂಚಿಂಚಿನ ವಿಷಯ ಪೂರ ಭಾರಿ ಪೊರ್ಲೋಟ್ ತೆರಿಪಾದು ಕೊಡ್ತುಂಡು. ಅಂಚದ ಇಂಚಿನ ವರ್ಣನೆ ಬೇತೆ ಉಲ್ಪಲ ಇಚ್ಚು ಅವೇ ಆತು ಸಿಸ್ಟಮ್ಯಾಟಿಕ್ ಅದು ಭಾಗವತ ಬಾರಿ ಪಂಡ ಬೇತೆ ಪುರಾಣಡ್ಲು ಉಂಡು ಇಜ್ಜಿಂದ ಇಜ್ಜಿ आणि ಭಾಗವತಂ ದಾತ ಸಿಸ್ಟಮ್ಯಾಟಿಕ್ ಆದ ಬೇತೆ ಉಗ್ರ ಅಂತೆಲ್ಲ ಬಂತು. ಆತು ಪಂಡ ಭಾಗವತಡೆ ನಮಗ್ ಗೊತ್ತಾಪುಂಡು ಪಂಡ ಈ ಭಾಗವತನ ವೇದವ್ಯಾಸ ರಚನೆ ಮಂತನೆ ಆರ್ನ ಪರಿಪಕ್ವ ಮನಸ್ಥಿತಿ ಅಂಚದ ಸುಮಾರು ಗ್ರಂಥನ ರಚನೆ ಮಂತು 17 ಪುರಾಣನು ಒಕ್ಕ ಇದೇನು ವೇದನು ಮಹಾಭಾರತನು ಅವು ಮತ್ತ ವಿಭಾಗ ಪುರ ಮಂತ್ ಪುರಾಣರಿಗೆ ಐಟ್ ಸಂತುಷ್ಟತಿ ಅಂಚದ ಒಕ್ಕ ನಾರದೇರಡ ಎನ್ಕೇನ್ ವೇರು ನಾರದೇರ ಐಕ್ ಪನ್ಪೇರು ಅಂಡ ಈರು ಅಂಡ ದೇವೇರ್ನ ಬಗ್ಗೆ ವರ್ಣನೆ ಮಂತನೆ ಆಯ್ತು ಅಂಡ ಈ ಕಲಿಯುಗದಕ್ಲೆಗೆ ಇಡೇ ಡೇಟ್ ಪಂಡ ಗೊತ್ತಾ ಅಂಚದ ಪಂಡ ಈರು ಬಾಕಿ ಡೇಟ್ ಪೂರ ಜಾಸ್ತಿ ಆದ ಧರ್ಮ ಅರ್ಥ ಕಾಮ ಮೋಕ್ಷದ ಬಗ್ಗೆನೆ ಪಂತಾರು. ಅಂಡ್ ಅಕ್ಲೆಗ್ ಅಂಚ ಪಂಡ ಭಕ್ತಿನ ದೆರ್ತ್ ಪನ್ಪುನ ಅಂಚಿನ ಒಂಜಿ ಗ್ರಂಥನ ಈ ರಚನೆ ಮನ್ಪೊಡು ದಾಯ ಪಂಡ ಪೂರಾ ಡಿಸ್ಟರ್ಬ್ ಉಪ್ಪುನದು ಕಲಿಯುಗ. ಏತದ್ದಿ ಆತುರ ಚಿತ್ತಾನ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಭವ ಸಿಂಧೋ ಪ್ಲವೋ ದೃಷ್ಟೋ ಹರಿಚರಿಯಾನು ವರ್ಣನಂ. ನಾರದೇರ್ ಪನ್ಪೇರು ಆತುರ ಚಿತ್ತ ಏನದು ಅದೇ ಪೂರ ಡಿಸ್ಟರ್ಬ್ ಆಯ್ನ ಕಲಿಯುಗ ಮತ್ತು ಪೂರ ತಾಪತ್ರೆಡು ಅಂಚಿನಕ್ಲೆಗ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಮಾತ್ರ ಸ್ಪರ್ಶಾಸ್ತು ಕೌಂತೆ ಅಂತ ಅನ್ಪೇರು. ಅಂಚ ನಾರದೇರ್ಲ ಅವೇನೆ ಪನೊಂದುಲ್ಲೇರು ಮಾತ್ರ ಸ್ಪರ್ಶೆ ಇಚ್ಛೆಯಾಮುಹು ಪಂಡ ಇಂದ್ರಿಯ ತೃಪ್ತಿಡೆ ಆಸಕ್ತ ಆಯ್ನ ಅಂಚಿನಕ್ಲೆಗ್
ಭವ ಸಿಂಧು ಪ್ಲವೋ ದೃಷ್ಟೋ ಈ ಭವಸಾಗರದ್ದು ಬಿಡುಗಡೆ ಆರೆ ಮುಂಜೆ ಮರ್ದು ಅವೇ ಹರಿಚರ್ಯಾನು ವರ್ಣನಂ ಭಗವಂತನ ಗುಣಗಾನ ಹರಿ ಕೃಷ್ಣನ ಕೀರ್ತನೆ ಗುಣಗಾನ ಅಂಚಿನ ಪಂಡ ಅವು ಎಂಚಿನ ಗ್ರಂಥ ಪಂಡ ಈ ರಚನೆ ಮನ್ಪುಡು ಆ ಗ್ರಂಥನ ಶ್ರವಣ ಮನ್ಪುನೇರ್ದು ಅಕ್ಲ ಮನಸ್ಸು ದೇವೇಡ ಟ್ಯೂನ್ ಆದ ಅಂಚಿನ ಗ್ರಂಥನ ವೇದವ್ಯಾಸರು ನಮ್ಮ ಕೊಡ್ತಿರವೇ ಶ್ರೀಮದ್ ಭಾಗವತಂ ಮತ್ತೆ ಐತ ನಮ್ಮ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ ಅಂಚದ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅವೇ ಅಂಚದ ಇನಿ ನಮ್ಮ ಈ ವಿಷಯನ ಅಂಚದ ಕೆಲವು ವಿಷಯ ಕಲ್ತ ಅಂಚದ ಸುರುತ 2 ಶ್ಲೋಕದ ಸಾಂಖ್ಯ ಶ್ರವಣದ ಪ್ರಯೋಜನ ಪಂಪರು ಸಾಂಖ್ಯ ಅದೇ ಸಾಂಖ್ಯ ಪಂಡ ಜಡ ಬೊಕ್ಕ ಚೇತನದ ಡಿಫ್ರೆನ್ಸ್ ಅವೆಂತುಯ 5 ಬೊಕ್ಕ ಮೂಜೇರ್ದು ಎನ್ಮ ಮುಟ್ಟ ಜೀವ ಪ್ರಕೃತಿ ಪುರುಷ ಇದು ನಮ್ಮ ತೆರಿಯೋಡೆ ನಮ್ಮ ಏರು ಈ ಜಗತ್ತಿಂಚಿನ ದೇವರೇರು ಓಕೆ ಆ ವಿಷಯ ಪಂಪೇರು ಅದೇ ಅವು ತೆರಿನನೇ ನಮ್ಮ ಸಂಸಾರ ಬಂಧನ ಹಿಡಿದು ಬಿಡುಗಡೆ ಆಯ್ದ ಸಾಧ್ಯ ವೇದ ಉಪನಿಷತ್ತು ಪುರಾಣ ಪೂರ ಇದನ್ನ ಪಂದ್ಕೊಂಡು ಅಂಚದಿತ್ತೆ ನಮ್ಮ ಇನಿ ಈ ಒರ್ಮನೆ ಶ್ಲೋಕದ ಬರ್ತನೆ 32ನೇ ಶ್ಲೋಕ ಪಣ ದೇವಹೂತಿ ಎಂಕಾಯ್ತ ತತ್ವದ ಬಗ್ಗೆ ಪನ್ಲೆ ನಮ್ಮ ಏನು ವಿಷಯ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಪ್ರಧಾನ ಅದೇ ಅಂಚದ 24 ತತ್ವ 25ನೇದ ಕಾಲ ಅಂಚದ ಇದೇನ್ ಪೂರ ಅಂಚದ ಏತ್ ಒರ್ಮನೆ ಶ್ಲೋಕದ ಬರ್ತನೆ ಪಂಡ ಒರ್ಮನೆ ಶ್ಲೋಕ ದೇವಹೂತಿನ ಪ್ರಶ್ನೆ ಒಪ್ಕೊಂಡು ಬಾಕಿದ ಎನ್ಮಾರ್ದು 17 ಬರ್ತನ 32 ಮುಟ್ಟ ಭಗವಂತನ ಉತ್ತರ ಒಪ್ಪಣ ಅಂಚದ ಇನಿಕ್ ಈ ಸೆಕ್ಷನ್ ಕಂಪ್ಲೀಟ್ ಆಗ್ತವೆ ಅಂಚದ 32ನೇ ಮುಟ್ಟ ಇನಿ ನಮ್ಮ ತೂಪುನ ಶ್ಲೋಕನೇ 32ನೇ ಶ್ಲೋಕ ಹರೇ ಕೃಷ್ಣ ಅಂಚದ ಮಾತಿಲ್ಲ ಧ್ಯಾನ ಕೊಡ್ದು ಕೇಳ್ನೆ ಅವೇ ಅಂಚದ ಮಸ್ತ್ ರಹಸ್ಯವಾಯಿನ ವಿಷಯನ ನಮ್ಮ ಕೇರ್ ಪಂಡಿತ್ ಕೊಡ್ಪೇರು ಕಪಿಲ ಭಗವಂತ ಪಂಡಿತ್ ಕೊಡ್ತಾರೆ ಅಂಚದ ಶ್ಲೋಕ 32 ಮೂಜ್ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ಮಾತೆಲ್ಲಿ ಈ ಶ್ಲೋಕನ ರಿಪೀಟ್ ಮಾಡ್ತೀನಿ ದಾದೆ ಈ ಮಾಚರೆಗ್ಲ ಗೊತ್ತುಂಡು ಅದೇ ದ್ವಾದಶಿ ಭಾಗವತಡ್ ಒತ್ತು ಕೊಡುದು ಪನ್ಪೆ ಅದೇ ನಮ್ಮ ಯಾಕಲ ಶ್ಲೋಕ ಪನ್ಪದೆ ಮಾತೆರೆಗ್ಲ ಗೊತ್ತು ಬ್ಯಾನೆ ಬಾಯಿ ಹಠ ಆದುಟ್ಟು ಅದೇ ಏತ್ನೇ ಸ್ಕಂದಡ್ ಬರ್ಕೊಂಡು ಏಕಾದಶಿ ದ್ವಾದಶಿತ ಮಹಿಮೆ ತೆರಿಪಾವನ ಶ್ಲೋಕ ಬೇರೆ ಗೊತ್ತು ನಂಬರ್ ಅಡಕ ಗೊತ್ತುಂಡೆ ಗೊತ್ತಿತ್ತನ್ ಚಾಟ್ ಬಾಕ್ಸ್ ಮೆಸೇಜ್ ಬಂದು ಓಕೆ ಪಂಪ ಅದೇ ಬಾರಿ ಪೊಲ್ಲುಡು ಪನ್ಪೇರು ಭಾಗವತಡೆ ಅಂಚದೇರು ದ್ವಾದಶಿತಾನಿ ಏಕಾದಶಿತಾನಿ ಭಾಗವತನ ಶ್ರವಣ ಮನ್ಪೇರು ಅಕ್ಲೆಗ್ ದೀರ್ಘವಾಯಿನ ಆಯುಷ್ಯ ಪ್ರಾಪ್ತಿ ಆಪುಂಡು ಅಂಚನೆ ಶ್ರದ್ಧೆ ಅದೇ ಉಪವಾಸದೊಟ್ಟಿಗೆ ಇದನ್ನ ಪಠನ ಮನ್ಪೇರು ಅಕ್ಲ ಪೂರಾ ಪಾಪರ್ದಲ ಬಿಡುಗಡೆ ಆಪೇರು ಇರೇ ಗೊತ್ತುಂಡು ಏತ್ನೇ ಸ್ಕಂದಡ್ ವಾ ಚಾಪ್ಟರ್ಡ್ ಶ್ಲೋಕ ನಂಬರ್ ಅಡಕೇರ್ ಕಲ್ತದಿದ್ದಾರೆ ಹರೇ ಕೃಷ್ಣ ಬೇರೆ ಗೊತ್ತುಂಡು ಹರೇ ಕೃಷ್ಣ ಬೇರೆ ಗೊತ್ತುಂಡು ಗೊತ್ತಿದೆ ಮತ್ತೆ ಬಿಸಿ ಇಲ್ಲಾರ ಆಗತ್ತೆ ಹರೇ ಕೃಷ್ಣ ಗೊತ್ತಿದ್ದೆ ಪೂರ ಬಿಸಿ ಅದೇ ಹರೇ ಕೃಷ್ಣ ಏರ್ ಪನ್ಪಾರು ಲತಾ ಪೂಜಾರಿ ಮಾತಾಜಿ ಪಂಡೆ 18ನೇ ಸ್ಕಂದ ಅದೇ ಅಧ್ಯಾಯ ಏತನೇ ಅಧ್ಯಾಯ ಏರ್ ಪನ್ಪರ್ತು ಕ್ಯಾನ್ ಓಪನ್ ಮಂತದಿದ್ದೆ ಸ್ವಲ್ಪ ಮಾತಾಜಿ ಪಂಡೇರ್ ಲತಾ ಮಾತಾಜಿ ಪಂಡೇರ್ 18ನೇ ಸ್ಕಂದ ಅಧ್ಯಾಯ ಏರೇಕ್ ನೆನಪು ಮಮತಾ ಮಾತಾಜಿ ಪಂಡೇರ್ 18ನೇ ಅಧ್ಯಾಯ ಶ್ಲೋಕ ನಂಬರ್ ನೆಕ್ಸ್ಟ್ ಒಂದ್ ಆನ್ಸರ್ ಬರು ಏರ್ ಪನ್ಪರ್ ಕೊಟ್ಟ ಅಂಚದ್ ರಡ್ಡ ಆನ್ಸರ್ ಬರ್ತಂದು ಅಂಚದ್ ಲತಾ ಪೂಜಾರಿ ಮಾತಾಜಿ ಪಂಡೇರ್ 18ನೇ ಸ್ಥಾನ ಸುಕನ್ಯಾ ಮಾತಾಜಿ ಪಂಡೇರ್ ಅದೇ 3 ಜನ ಆನ್ಸರ್ ಕೊರಿಯರು ವೆರಿ ಗುಡ್ ಹರೇ ಕೃಷ್ಣ ಅದೇ 12-12-60 ಅದೇ ಯಾಪಲ್ ಸುಮಾರು ಸರಿ ಪಂತ ಐಕೋಸ್ಕರಕ್ಕೆ 8 ಜನಗನೇ ಪುಂಡು ಮತ್ತೆ ಅಂಚದ್ ಭಾಗವತ ಶ್ರವಣ ಮನ್ಪುನೇತ ವಿಶೇಷ ಮಹತ್ವನ ಮುಲ್ಪ ಈ ಒಂಜಿ ಶ್ಲೋಕಡ್ ನಮಕ್ ತೆರಿಪಾದ ಅವೆ ಅಂಚದ ಅವು ನಮಕ್ ಮಾತೆರೆಗ್ಲ ಗೊತ್ತುಗೋಡು ಹರೇ ಕೃಷ್ಣ ಅಂಚದ
पदराड पदराड येत अजिपा दादा पंतले बारी पोल्लुद श्लोक अवे अंचर दायपंड इदेनी इनी पन्ने दायपंड फस्ट लाइन द्वादशिदाने पुदर्देप्पारु ई श्लोक द्वादश्याम एकादश्याम वा शृण्वन् आयुष्यवान् भवेत् अदे पन्ने ಅವತಂದೆ ಇಂದು ಅಂತೂ ಮಸ್ತ್ ಬೆನಿಫಿಟ್ ದಾಯಪಂಡ ಇಂದು ಅಧಿಕಂ ಆಸತೆ ಅಧಿಕಂ ಅಧಿಕಸ್ಯ ಫಲಂ ಅಧಿಕಂ ಆಸದಂತೂ ಆಫರ್ ಪನೋಡಂದೆ ಗೊತ್ತು ಶಾಸ್ತ್ರ ಸ್ಪಷ್ಟ ಅದು ಬಂತು ಮಂಚದ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಭಾರಿ ಸ್ಪಷ್ಟ ಪನೋಡು आणि इनी भागवत श्रवण मनपुनकले दाद प्राप्ति आपण दीर्घायुष्य दाय बोलू पाप कर्म अनपरे दीर्घायुष्य बोलच अदे ಅವ್ಯರ್ಥನೆ ಅಂಚಿನ ಆಯುಷ್ಯ ತಿಕ್ಕದ ಅದೇ ಅಂಡ ಧರ್ಮಾಚರಣೆ ಮನ್ಪೆರೆ ದೇವರನ ಭಕ್ತಿ ಮನ್ಪೆರೆ ನಮಕ್ ದೀರ್ಘಾಯುಷ್ಯ ಬೋಡು ಅದೇ ಅಂಚದ ಪತತ್ಯನಶ್ನನ್ ಪ್ರಯತಃ ಕುತೋ भवति पातका अंचद दादपनोंदलेर मुल्पा पंड ಏರ ಇದೇನು ಶ್ರದ್ಧೆ ಕೊಡುದು ಮಸ್ತ್ ಕೇರ್ಫುಲ್ ಯಾದ ಶ್ರವಣ ಮನ್ಪೇರು ಅದಕ್ಕೇನುವರೆಗೆ ಒಂದೊಂದು ಶ್ಲೋಕಗಳನ್ನ ಅಕ್ಲು ಪೂರ ಪಾಪಡ್ಲ ಬಿಡುಗಡೆ ಆಪೇರು ಅಂತ ಬಾರಿ ಸ್ಪಷ್ಟವಾದ ಪಂಪೇರು ಅದೇ one who hear this bhagavatam on the ekadashi or dwadashi day is assured of long life पूरे बारी क्लियर उंडवे माथेरेल ಗೊತ್ತುಗೋಡು अवे ಕ್ಲಾಸ್ ಬಪ್ಪ ಅದೇ ಓದ್ ಇದೇ ಕ್ಲಾಸ್ ಡೇ ದಾಯ ರಿಪೀಟ್ ಮಾಡ್ಬಿಡ ಬಂದ ಕ್ಲಾಸ್ ಮುಗಿನ ಪಕ್ಕದೆ ದುಮ್ಮೆ ಎಂಕಲೆತ್ತ ಶಾಲೆಗೆ ಹೋನಾಗ ಬುಕ್ ಓಲ್ ಹುಡುಪಾರೆ ಅಂಡ ಶಾಲೆಡ್ ಮಾತ್ರ ಇಲ್ಲಡ್ ಬತ್ತು ಬುಕ್ ಹುಡುಪನ ಅಭ್ಯಾಸನೇ SLC ಅವು ಇದ್ದೇ ಶಾಲೆಡ್ ಹುಡುಪಾಯಿನ ಬತ್ತು ಬೊಕ್ಕ ಬಿಡ್ಪಾನೆ ಶಾಲೆಗೆ ಬತ್ತನೇ ಮಂಚ ಅನ್ಕೊಂಡ ಬತ್ತನೇ ನೋಡ್ಕೊಂಡತೆ ಕಲ್ಪನೆ ಬಿಲ್ಕುಲ್ ಇಂಟ್ರೆಸ್ಟ್ ಇದ್ಯಾ ಬಾ ಕಲ್ಪನಾ ಮಾಡ ಭಾರಿ ಬೇಕಾರ ಏರಗಾವಪ್ಪ ಹೊರ್ಚೆ ಅನ್ಸಲ್ಲ ಕಲ್ಪನಾ ಅಂತೂ ಇಷ್ಟನೇ ಇಚ್ಚು ಆಡ ನೆಕ್ ಬತ್ತನೇ ತಾಯಿ ಗೊತ್ತಿನ ಅಧ್ಯಾತ್ಮಗ ಇದರಿಂದ ನನ್ನ ಗೊತ್ತಿದ್ದಿ ಅದೇ ಏತ್ತು ಜನ್ಮಗೆ ಎಪ್ಪಡ ಅವನು ದೇವರ ಬಗ್ಗೆ ಕಲ್ಪರೆ ಅಧ್ಯಯನ ಮಾಡ್ತಾರೆ ಅದಕ್ಕೋಸ್ಕರ ಅಂಜನ ಮುಲ್ಪಾರ್ದು ಅದೇ ಭೌತಿಕ ಜಗತ್ತಿರದು ಜಾಗೆ ಖಾಲಿ ಬಂತುಗ ದೇವರ ಬಗ್ಗೆ ತೆರೀದು ಅಂಚ ದೇವರ ಅವನೇ ಪನ್ಪುನೆ ನಮಕ್ ಅಂಚದ್ ಮುಲ್ಪ ಭಯಂಕರ ದುಃಖ ಉಂಟು ಅದೇ ಭೌತಿಕ ಜಗತ್ ಪಣ್ಣ ಅಂಚೆನ್ ಅದಕ್ಕೋಸ್ಕರ ಕ್ಲಾಸ್ ಡಾಲ್ನ ಬರ್ತದ ರಿಪೀಟ್ ಮಂತದಲ್ಲ ನಮ್ಮ ಕಲ್ಪುಗ ಅನ್ನೋದೇ ಅದಕ್ಕೋಸ್ಕರ ಅಂಚದ್ ಇದೇ ನಮ್ಮ ಅರ್ಥ ಮಂತು ನೋಡವೆ ಅದಕ್ಕೋಸ್ಕರ ಕೆಲವು ವಿಷಯ ಉಂಡದೆ ನಮ್ಮ ರಿಪೀಟ್ ಪಂಡ ಜೀವ ಗೋಸ್ವಾಮಿ ಪನ್ಪೇರು ಅದೇ ಮಂಜಿ ಗ್ರಂಥದ ಸಾರ ತೆರೆಯುವ ನೆಂಚಾಂಗ್ ಪಣ ಐನ್ ಉಪಕ್ರಮೋ ಅನುವೃಷ್ಟ ಅಂಚ ಒಂಜಿ ಐನ್ ಪದ್ಧತಿನ ಜೀವ ಗೋಸ್ವಾಮಿ ಪನ್ಪೇರು ಪಂಡ ನಮ್ಮೊಂಜಿ ಶಾಸ್ತ್ರನ ಅರ್ಥ ಮಂತುಂಡಾಗ ಐತ ಸ್ಟಾರ್ಟಿಂಗ್ ದಾದ ಪಂತೇರು ಲಾಸ್ಟ್ ದಾದ ಪಂತೇರು ಬೊಕ್ಕ ಇಡೇ ಡೇಟ್ ಒಯ್ನ್ ಕೂಡ ರಿಪೀಟ್ ಮಂದೆ ಈ ವಿಷಯ ಮಾತ ನಮ್ಮ ಅರ್ಥ ಮಂತು ಜೀವ ಗೋಸ್ವಾಮಿ ನಮ್ಮ ಸಂಪ್ರದಾಯ ಬರ್ತಿನ ಮಹಾನ್ ಆಚಾರ್ಯರು ಚೈತನ್ಯ ಮಹಾಪ್ರಭುನ ಡೈರೆಕ್ಟ್ ಶಿಷ್ಯರು ಅದೇ ಅರೆಗ ನಮ್ಮಂಚೆನೆ ಒಂದು 10-15 ಶ್ಲೋಕ ಬಾಯ್ ಹಾಟ್ 4 ಲಕ್ಷ ಶ್ಲೋಕ ಕಂಠಸ್ಥ ಯೋಚನೆ ಅದೇ ನಮಕ್ ಒಂದು 10 ಶ್ಲೋಕ ಕಲ್ತೊಟ್ಟಿಗೆ ಮಲ್ಲ ಅಹಂಕಾರ ಬರ್ಕೊಂಡು ಅದೇ ಜೀವ ಗೋಸ್ವಾಮಿಗೆ 4 ಲಕ್ಷ ಶ್ಲೋಕ ಕಂಠಸ್ಥ ಇಲ್ಲ ಭಾಗವತ ಉಂಡು ಭಾಗವತ ಕಮೆಂಟ್ರಿ ಐತ ಪುದರೆ ಕ್ರಮ ಸಂದರ್ಭ ಐತಾರು ಏತ್ತು ಪುರಾಣ ಹಿಡ್ದು ಮತ್ಸ್ಯ ಪುರಾಣ ಹಿಡ್ದು ವರಹ ಪುರಾಣ ಹಿಡ್ದು ಬೇತೆ ಪುರಾಣ ಹಿಡ್ದು ಕೊಟ್ಟು ವಿಷಯ ಭಾರಿ ವಿಸ್ತಾರವಾದ ತಿರುಪಾವು ಅದೇ ಅಂಚದ ನಮ್ಮ ಭಗವಂತನ ಶುದ್ಧ ಭಕ್ತರ್ನ ಸಹಾಯದ ಶಾಸ್ತ್ರನ ಅರ್ಥ ಮಂತು ಅದೇ ನಮ್ಮನೆ ಪೋಂಡ ನಮಕ ಅರ್ಥ ಬುಜ್ ಅದೇ ಅಕಲ ಕ್ರಿಪೇಟ್ ಅದೇ ಭಕ್ತರ್ನ ಭಗವಂತನ ಕ್ರಿಪೇಟೇ ನಮ್ಮ ಶಾಸ್ತ್ರನ ಅರ್ಥ ಮಂತು ವಿನಃ ನಮ್ಮ ಬುದ್ಧಿ ಹಿಡ್ದು ಶಾಸ್ತ್ರನ ಅರ್ಥ ಮಂತು
ನಮ್ಮ ಬುದ್ಧಿ ಲಿಮಿಟೆಡ್ ಅದೇ ನಮ್ಮ ಬುದ್ಧಿಗ ಒಂಜಿ ಕಣ್ಣಿಗೆ ಪುರಿ ಇತ್ತ ಲಿಮಿಟ್ ಉಂಡು ಕೆವಿಕ್ಲ ಲಿಮಿಟ್ ಉಂಡು ಅದೇ ಈತ್ ದೂರದ ವಸ್ತುದ ಶಬ್ದನೇ ಕೇನೋಲಿ ಈತ್ ದೂರದ ವಸ್ತುನೇ ನಮಕ್ ತೂಲಿ ಪಂಡು ಅಂಚದ ಐಕೋಸ್ಕರ ನಮ್ಮ ಇದನ್ ಮತ್ತೆ ಅರ್ಥ ಮಂತು ನೋಡು ತಿರಿಯೋಡು ಕೆಲವು ವಿಷಯನ ಚೂರ ಅಣ್ಣ ಅದೇ ನಮಕ್ ಹೊರಣ್ಣೆ ಕಲ್ಪರ ಅದೇ ಹೊರಣ್ಣೆ ಇರ್ಲ ಅದೇ ಮಲ್ಲ ಡಾಕ್ಟರ್ ಇಂಜಿನಿಯರ್ ಆಪುನಂತ ಕಲ್ತು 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 ಮಸ್ತ್ ಟೈಮ್ ಸ್ಪೆಂಡ್ ಮಾಡ್ಬಿಡು ಅಂತೆ ಕ್ಲಾಸ್ ಕೇನ್ ಅದೇ ವಿಷಯ ಕಲ್ತು ಕಲ್ತು ಕಲ್ತಂಗ ನಮ್ಮ ಸ್ಮಾರ್ಟ್ ಆವಡು ನಮ್ಮ ಚುರುಕ್ ಆವಡು ಅದೇ ಎಕ್ಸ್ಪರ್ಟ್ ಆವಡು ಅದೇ ಅಂಚಪ್ಪ ಅಂತ ಅದೇ ಶ್ರದ್ಧೆ ಮೈನ ಶ್ರದ್ಧೆ ಗೋಡೆ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಭಗವಂತ ಗೀತರ ಸ್ಪಷ್ಟವಾದ ಪಂಪೇರು ಶ್ರದ್ಧೆ ಇತ್ತನಕ್ಲೆಗ್ ದೇವರನ ಜ್ಞಾನ ಪ್ರಾಪ್ತಿ ಆಗ್ತದೆ ಬೊಕ್ಕ ಇಂದ್ರಿಯ ನಿಗ್ರಹ ಅನ್ಪೇರು ಏಕಾದಶಿ ಪತ್ವರು ಸಂಯತೇಂದ್ರಿಯ ಅಂಚಂದು ಗೀತಡೆ ಕೃಷ್ಣ ನಮಕ್ ಪನ್ಪೇರವೆ ಅಂಚ ನಮ್ಮ ದೇವರನ ಜ್ಞಾನ ಗೆತು ನೋಡು ಅದೇ ಅರ್ಥ ಮಂತು ನೋಡು ಅಂಚದ ಕ್ಲಾಸ್ ಏನುನೆ ಪಂಡ ನಮ್ಮ ಟೈಮ್ ಪಾಸ್ ಮಾಡ್ಕೊಂಡು ಅದೇ ಕೆಲವರು ಅಂಚೆ ಏನು ಅದೇ ಎಂಚಲ ಆಪುನು ಅಂಚ ಧ್ಯಾನ್ ಕೊರ್ದು ಏನೋಡು ಅಪಗ ನಮ್ಮಡ ಜೀವನ ದಾದ ಬದಲಾವಣೆ ಅಂಚ ತುಲೆ ಪಂಡ ದೇವರನ ಜ್ಞಾನಗಾತು ಮಹತ್ವ ಉಂಡು ಭಗವದ್ಗೀತಡೆ ಕೃಷ್ಣ ಪನ್ಪೇರು ತುಲೆ ನಮ್ಮ ಎತ್ತೇ ಮಲ್ಲ ಪಾಪಿ ಅದು ಪಂಡು ತುಲೆ ಏರ್ಲ ಪನ್ವೇರು ಅದೇ ನಾನು ಪಾಪಿ ಮಸ್ತ್ ಪಾಪ ಒಂದೇ ಭಗವಂತ ಅಂಚಿನಕ್ಲೆ ಭಗವದ್ಗೀತ ಕೇನೇರ ವಲ್ಲಿಂದ ಓಲ್ಲ ಅದೇ ಅದೇ ಭಗವಂತ ಏತ್ ಸ್ಪಷ್ಟವಾದ ಪನೊಂದು ತುಲೆ ಜನಕ್ಲೆಗ್ ಅರ್ಥ ಆಗಿಂದು ಎಂಕ್ಲು ಅವು ತಿನ್ಪ ಎಂಕ್ಲು ತಿನ್ಪ ಎಂಕ್ಲು ಓದೋಲಿ ಎಂಕ್ಲು ಕೇನೋಲಿ ಅನ್ ಭಗವಂತ ಈತ್ ಕ್ಲಿಯರ್ ಇದೆ ಮತ್ತೆ ಓಜತ್ ಪನ್ಲಿ ಅದೇ ಎಲ್ಲ ಪಂಡ ವಾದ ಮನ್ಪರೆ ಹೊತ್ತು ನಮ್ ಬುಡ್ರಿ ಒಲ್ಲಿ ದೇವೇರ್ನ ವಿಷಯ ವಾದ ಮನ್ಪರೆ ಹೊತ್ತು ನಮ್ ಬುಡ್ರಿ ಒಲ್ಲಿ ಅಕ್ಲೆ ಪಂಡ ಅಕ್ಲೆಗ್ ಅಂಚಾವಡು ಮೋನೆಗೆ ಪ್ಲಾಸ್ಟರ್ ಬರ್ತದ ಕೋಪಲೆಗ ಮೆಕ್ಕಳ ಆಪು ಜಪ್ಪ ವಾದ ಅವೆ ಅಲ್ಪ ಅಲ್ಪ ಎಂಚ ವಕೀಲೇರು ಸೆಕ್ಷನ್ ಈ ಸೆಕ್ಷನ್ ಎಂಚ ಅಂತ ಪನ್ಪೇರು ನಮ್ಮ ಅಂಚೆನೆ ಈ ಚಾಪ್ಟರೇ ದೀದ್ ಪನ್ ಬೊಕ್ಕಾಗ್ಲೆ ಪ್ರಶ್ನೆ ಪಾಡ್ಲಿಕ್ಕೆ ಹೊಟ್ಟೆ ಅಂಚೆನೆ ಅಡೆಗೆ ಅಗಲೆ ಅನ್ಬೇಡ ಅಂಚದ್ ಭಗವಂತ ಸ್ಪಷ್ಟವಾದ ಪನ್ಪೇರು ಅರ್ಜುನ ಈ ಪಾಪಿಡು ಪರಮ ಪಾಪಿ ಪಂಡಿತ ಪರಿಗಣಿತ ಆದಿತ್ತಲ್ಲ ಈ ಪಾಪಿಡು ನಂಬರ್ 1 ಪಾಪಿನೇನಿಲ್ಲ ಅಂಡ ಈ ಆಧ್ಯಾತ್ಮಿಕ ಜ್ಞಾನದ ದೋಣಿಡು ಇತ್ತಂಡ ಈ ದುಃಖನ ದಾಟು ನೆತ್ತಿಗೆ ದುಃಖದ ಸಾಗರನೇ ದಾಟದ್ ಗುರುಪಾಗಿ ಬೈತು ಸ್ಪಷ್ಟ ತುಲೆ ವೃಜಿನಂ ಸಂತರಿಷ್ಯಸಿ ವೃಜಿನಂ ಪಂಡ ದುಃಖದ ಕಡಲ್ ಸಂತರಿಷ್ಯ ಪಂಡ ಪೂರ್ತಿ ಅದು ದಾಟುವ ಕಂಪ್ಲೀಟ್ ಆದ ಸ್ಪಷ್ಟ ಪನ್ಪೇರು ಏತು ಸ್ಪಷ್ಟ ತುಲೆ ಭಗವದ್ಗೀತೆ ನೆಕ್ಸ್ಟ್ ಭಗವಂತ ಪನ್ಪೇರು ಪಂಡ ಈ ದೇವರನ ಜ್ಞಾನ ಎತ್ತು ಭಕ್ತಿದ ಜ್ಞಾನ ಅದೇ ಪಂಡ ಎಂಚ ಎಕ್ಸಾಂಪಲ್ ಕೊರ್ಪೇರು ಕೃಷ್ಣ ಎಂಚ ಪೊತ್ತೊಂದಿಪ್ಪುನ ತೂ ಕಣಕನ ಎಂಚ ಭಸ್ಮ ಮನ್ಪುನ ಅವೇ ರೀತಿ ಜ್ಞಾನ ಪನ್ಪುನಗೆ ತೂ ಇತ್ತಲ ಅವು ನಮ್ಮ ಉಂಡತೆ ಕರ್ಮದ ಪ್ರತಿಕ್ರಿಯೆಯನ್ನು ಪೊತ್ತಾದ ಭಸ್ಮ ಅಂತ ನಮ್ಮ ಕರ್ಮ ಆಕ್ಷನ್ ರಿಯಾಕ್ಷನ್ ಅಂತ ಬರ್ಕೊಂಡಾಯ್ತು ಅಂಚ ದೇವರನ ಬಗ್ಗೆ ತಿರುವಂದರೆ ಆಗ್ಲೇ ಕರ್ಮ ಬಂಧನೇ ಇಚ್ಚಿ ಕರ್ಮ ಪುರ ಪೊತ್ತು ಭಸ್ಮ ಅದಕ್ಕೆ ಅಂಚದ ಭಗವಂತ ಐಕೋಸ್ಕರನೇ ಪನ್ಪುನೆ ಈ ಭೌತಿಕ ಜಗತ್ತಿನ ಅಂಚದ್ ತುಳಿ ಭಗವದ್ಗೀತಾ ಭಾಗವತಂ ಆತ್ತೊಂಜಿ ಶ್ರೇಷ್ಠವಾಯಿನ ಜ್ಞಾನಂ ದಿವ್ಯವಾಯಿನ ಐಕೋಸ್ಕರ ಪ್ರಭುಪಾದ ಪ್ರತಿಯೊಂಜಿ ಜಾಗ ಇಡ್ಲ ಭಾವಾರ್ಥದ ಪನ್ಪೇರು ನಮ್ಗೆ ಅದೇ ನಮ್ಮ ಭಗವದ್ಗೀತದ ಪ್ರಸ್ತಾವನೆ ತೋಡು ಈಶೋಪನಿಷದ ಪ್ರಸ್ತಾವನೆ ತುಲೆ ಲಾಸ್ಟ್ ಪ್ಯಾರಾಗ್ರಾಫ್ ಐನೇ ಅದೇ ಪೂರ ಜಾಗ ಇಡ್ಲಿ ಸ್ಪಷ್ಟವಾದ ಪನ್ಪೇರು ಏತು ಭಾವಾರ್ಥದ ಪನ್ಪೇರು ಭಗವದ್ಗೀತದ ಏತು ಭಾವಾರ್ಥದ ಪನ್ಪೇರು ಭಾಗವತದ ಏತು ಭಾವಾರ್ಥದ ಪನ್ಪೇರು ಅಂಚದಿ ಭಗವದ್ಗೀತೆ ಭಾಗವತಂ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಗ್ರಂಥ ಇದನ್ ಪುರಾ ಶಾಸ್ತ್ರಗಳ ಪನ್ಪುಣ ಅಂಚದ ಪಣ ಈ ದೇವರನ ಜ್ಞಾನ ಉಂಡತೆ ಆತ್ತು ಶುದ್ಧವಾಯಿನ ಅವದಾದ ಅನ್ಪುಣು ನಮ್ಮನ್ ಪಾಪಡ್ದು ಬಿಡುಗಡೆ ಅನ್ಪುಣು ಅಂಚದ ಭಗವಂತ ಪನ್ಪೇರು ಈ ಜಗತ್ತಡ ಆಧ್ಯಾತ್ಮಿಕ ಜ್ಞಾನದಾತು ಭವ್ಯವಾಯಿನ ಪರಿಶುದ್ಧವಾಯಿನ ಬೇತೆ ಉಲ ಇಜ್ಜಿ ದೇವರನ ಜ್ಞಾನದಾತು ಉಂಡತೆ ಪರಿಶುದ್ಧವಾಯಿನ ಭವ್ಯವಾಯಿನ ಪರಿಶುದ್ಧವಾಯಿನ ಬೇತೆ ಉಲ ಇಜ್ಜಿ ಅದೇ ಇದೇನ್ ಗೆತ್ತೊಂಡ ನಮ್ಮ ಜೀವನನೇ ಚೇಂಜ್ ಆದ್ಬಿಡ್ತು ಅದೇ ಮಸ್ತ್ ಭಕ್ತನ ಅನುಭವ ಅದೇ ಎಕ್ಸ್ಪೀರಿಯನ್ಸ್ ಇಜ್ಜೆ ಅದೇ ತುಂಬು ದೇವರನ ಬಗ್ಗೆ ಗೊತ್ತಿಜ್ಜಾನೆ ಅದೇ ಏತ್ತು ದುಃಖಡಿತ್ತ ಅದೇ ಎಲ್ಲೆಲ್ಲ ವಿಷಯಗಳ ಟೆನ್ಷನ್ ಉಂಟದೆ ಇತ್ತೆ ಏತು ಖುಷಿ ಆಗ್ತದೆ ಇಕ್ಕಲ ಮಂಡೆ ವೆಚ್ಚ ಜೆನ್ಸ್ ಅವರ ಮಾತಾಡ್ತಾನಂತೆ
ఏరు ఎంచిన పడాడు అదే నో టెన్షన్ పనుపు నాకు పని ఉంది ఎప్పుడు ಅಂಚದು ಅದೇ ಅಂಚದು ನಾವು ಟೆನ್ಷನ್ ಆಪುಜಿ ಆತ್ ನಮ್ಮ ಖುಷಿ ತು ಪಂಚದ ಭಗವಂತ ಪನ್ಪೇರು ನಾವು ಅಂಚಿನಾವು ಆತೊಂಜಿ ಶ್ರೇಷ್ಠವಾಯಿನ ನಮ್ಮನ್ನು ಶುದ್ಧಂ ಅನ್ಪುನಾವು ಅವೇ ಐಕ್ ನಮ್ಮ ಯಾಪಲಕ್ ಏನೋಡು ಅದೇ ಅಪ್ಪಂಡ ಇದೇ ನಮ್ಮ ಏಡಲಕ್ಕೆಂಡ ನಮಕೊಂದು ಅರ್ಥ ಲಾಪುಜಿ ಅವೇ ನಮ್ಮನ್ನು ಶುದ್ಧಂ ಅನ್ಪುಜಿ ಅಂಚದ ನಮ್ಮ ಭಕ್ತೇಡಕ್ಕೆ ಏನೋಡು ಪ್ರಭುಪಾದ ಒರ್ಮನೆ ಅಧ್ಯಾಯ ఆయన ಪನ್ಪೇರು ಪಂಡ ಏರು ಭಕ್ತೇರ್ನ ಸಂಗಡ ಬತ್ತದು ಭಗವದ್ಗೀತೆಯನ್ನು ಕಲ್ಪೇರು ನಮ್ಮ ಓಲ್ಲ ಪೋದು ಕಲ್ತಂಡ ನಮಕ್ ದಾಲ ಗೊತ್ತಾಗುದು itu ಮಾತಾಜಿ ಪ್ರಭುಜಿ ನಾಕಿ ಪನ್ನ ಅಂದು ಪ್ರಭು ಏನು ಒಲ್ಲ ಕೇಂದಿತ್ತೆ ಖಂಡೆ ರಾಣಿ ಹೆಂಗ್ ಕಲ್ಪ ದಾಲ ಗೊತ್ತಾಗ್ತದೆ ಭಗವದ್ಗೀತೆದ ಬಗ್ಗೆ ಹೆಂಗ್ ಮುಲ್ಪ ಕ್ಲಾಸ್ ಬತ್ತ ಕೇಂದಾಗನೆ ಹೆಂಗ್ ಗೊತ್ತಾಯ್ನೆ ನೇತ ವಿಷಯ ಈತ ರಹಸ್ಯವಾದ ಉಂಟು ಅದೇ ಪೂರ್ಲ ಅರ್ಥ ಒಂದು ಅದೇ ಅಂಚದ ನಮ್ಮ ಭಕ್ತರ್ನ ಸಹಾಯಗೆ ಎತ್ತೊಂದು ಕಲ್ಪೊಡು ಪ್ರಭುಪಾದ ಭಗವದ್ಗೀತೆದ ಫಸ್ಟ್ ಅಧ್ಯಾಯದ ಫಸ್ಟ್ ಶ್ಲೋಕದ ಭಾವಾರ್ಥ ಉಂಟು ಅಲ್ಪ ಸ್ಪಷ್ಟವಾದ ಪಂತ ನಮ್ಮ ಭಕ್ತ ಒರಿಯನ ಸಹಾಯಡ್ ನಮ್ಮ ಈ ಭಗವದ್ಗೀತೆನ ಅರ್ಥ ಮಾಡ್ತಾನೆ ಪ್ರಯತ್ನ ಕೊಡುಗೆ ಅಪ್ಪಗ ದಾದಾಪು ಅಂಚದ್ ಪಂಡ ನಮ್ಮ ಕೈತ ಎಕ್ಸ್ಪೀರಿಯನ್ಸ್ ಅವಡು ಎತ್ತು ಶ್ರೇಷ್ಠವಾಯಿನ ಪಂಡ ನಮ್ಗೆ ಗೊತ್ತಾಗ್ತದೆ ಅಂಚದ್ ನೆತ್ತಾತ್ ಶ್ರೇಷ್ಠವಾಯಿನ ಬೇತು ಉಲೈಜಿ ಪನ್ಪೇರು ಇಂಚಿನ ಜ್ಞಾನ ಉಡತೆ ಪುರಾ ಅನುಭವದ ಪರಿಪಕ್ವ ಫಲ ಭಾಗವತನ ಪಂಪೇರು ಗಳಿತಂ ಫಲಂ ಗಳಿತಂ ಪಂಡ ರೈಪನ್ ಫಲಂ ಪಂಡ ಫ್ರೂಟ್ ಭಾಗವತಂ ರೈಪನ್ ಫ್ರೂಟ್ ಪರಿಪಕ್ವವಾಯಿನ ಫಲ ಭಗವದ್ಗೀತೆ ಭಾಗವತಂ ಅಂಚದ ಭಕ್ತಿ ಪೂರ್ವಕ ಸೇವೆದ ಆಚರಣೆಡು ನಿಪುಣ ಆಯ್ನಕ್ಲು ಅಂಚದು ಪಂಡ ಇದೆ ನಮ್ಮ ಕ್ಲಾಸ್ಲಕ್ ಏನೋ ಅದೇ ಕ್ಲಾಸ್ಲಕ್ ಏನೋಡು ದೇವರ್ನ ನಾಮಸ್ಮರಣೆ ಎಲ್ಲ ಮನ್ಕೋಡು ಅವೇ ಪೂರ ಚಟುವಟಿಕೆ ನಮ್ಮ ಇತ್ತನೆ ಉಂಡತೆ ನಮ್ ಪೂರ ಎಲ್ಲ ಮಂತಂಡ ನಮಕ್ ನಿಜವಾಯಿನ ಆನಂದ ತಿಳ್ಕೊಂತಿಲ್ಲ ಕೆಲವರೆಗೂ ಕ್ಲಾಸ್ಗೆ ಏನೇಟ್ ಬಾರಿ ಇಂಟ್ರೆಸ್ಟ್ ఉంటుంది ಅಂಡ್ ಜಪ್ಪಟ್ಟ ಆತು ಇಂಟ್ರೆಸ್ಟ್ ಇಜ್ಜಿಲ್ಲ ಈ ಜ್ಞಾನದ ಮೂಲಕನ ಮನಸ್ಸು ನಮ್ಮ ಉದ್ದೇಶ ಪೂರ್ವಕವಾದ ತೊಡಗಿಸ್ ಬೊಕ್ಕ ಐಟಿ ಇಂಟ್ರೆಸ್ಟ್ ಬರ್ಕೊಂಡು ನಮ್ಗೆ ರುಚಿ ಬರ್ಕೊಂಡು ಅವೇ ಕೆಲವರಿಗೆ ಜ್ಞಾನ ಗೆತ್ತೋನ ಮಸ್ತ್ ಇಂಟ್ರೆಸ್ಟ್ ತುಲೆ ಅವು ಎಂಚ ಗೊತ್ತಾಗ್ಬಿಡು ನಮ್ಮ ಕ್ಲಾಸ್ ಭಯದ ಕ್ಲಾಸಿಗೆ ಗೊತ್ತಾಗ ಅದೇ ಕ್ಲಾಸ್ ಆನಾಗ ಜನ ಮಸ್ತ್ ಉಪ್ಪೇರು ಜಪ ಚಾಲನಾಗ ಮುಂಜೆ ತಾಲೇರ ಸ್ಟಾರ್ಟ್ ಆಗ ಅಂಚದ ಅಂಡ ನಮ್ಮ ಮನ ಪಣ ಕೆಲವರಿಗೆ ಅಂಚಾಪು ಅಂಚದ್ ಅಂಡ ನಮ್ಮ ಪೂರೆಲ್ಲ ಬ್ಯಾಲೆನ್ಸ್ ಓಕೆ ಬೊಕ್ಕ ದೇವರನ್ನ ಆರಾಧನೆ ಎಲ್ಲ ಮನ್ಕೊಡು ಭಕ್ತಿಲ ಮನ್ಕೊಡು ಅದೇ ದೇವರಿಗೆ ತುಳಸಿ ದೀವೋಡು ಅದೇ ದೇವರಿಗೆ ಊದ್ಬತ್ತಿ ಪೊತ್ತಾವಡು ಶ್ರದ್ಧಾ ಭಕ್ತಿಡು ಅದೇ ದೇವರಿಗೆ ದೀಪ ದೀವೋಡು ದೇವರಿಗೆ ಫಲವಸ್ತು ಪತ್ರಂ ಪುಷ್ಪಂ ಫಲಂ ತೋಯಂ ಇದೇನು ಮಾತೆಲ್ಲ ಅರ್ಪಣೆ ಮನ್ಕೊಡು ಅವೇ ಅಂಚದ್ ಅಂಚ ಇನ್ನು ಮಂತಂಡ ನಮ್ಮ ಖಂಡಿತವಾದ್ಲ ಜೀವನಡ್ ನಮ್ಮ ಮುತ್ತು ಬರ್ಕೊಂಡು ಅಂಚದ್ ಪಂಡ ಅಕ್ಲೆಗ್ ಪಂಡ ಈ ಜ್ಞಾನಡ್ ಅಕ್ಲೆಗೆ ಆನಂದ ಬರ್ತದೆ ಕಲ್ಪುನೇಟಕ್ ಏನು ಭಗವಂತ ಪನ್ಪೇರ್ತೊಲೆ ಈ ಜ್ಞಾನ ಏರೇಗ ತಿಕ್ಕೊಂಡು ಏರೇಗ ಪ್ರಾಪ್ತಿ ಆಪುಂಡು ದೇವರ್ನ ಜ್ಞಾನ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಶ್ರದ್ಧೆ ಬೋರ್ಡ್ ನಮ್ಮ ಅವೇ ಶ್ರದ್ಧೆ ಬೋರ್ಡು ಅವೇ ಭಗವಂತ ಪನ್ಪೇರ್ ಶ್ರದ್ಧೆ ಬೋಡು ಶ್ರದ್ಧಾವಾನ್ ಏರು ಶ್ರದ್ಧೆ ಹೊಂದು ನಕ್ಲುಲ್ಲೇರ್ ಅಕ್ಲೆಗೆ ಶ್ರದ್ಧಾವಾನ್ ಅಂತ ಅಂಚದ್ ಲಭತೆ ಹೊಂದು ಏರು ಜ್ಞಾನಂ ಜ್ಞಾನ ಬರೋಂಡ ದೇವೇಡ ಶ್ರದ್ಧೆ ಬೋಡು ದೇವೇಡ ಗುರುಟ ಅಂಚಿನಕ್ಲೆ ಜ್ಞಾನ ಬರ್ಕೊಂಡು ಈಗ ಉಪನಿಷತ್ತು ಗರುಡ ಪುರಾಣ ಬೇತೆ ಬೇತೆ ಪುರಾಣಲು ನಮಕ್ ಇದೇನ್ ತೆರಿಪಾಂಡು ಅಂಚದ್ ಬಟ್ ಬೊಕ್ಕ ತತ್ಪರ ಸಂಯತೇಂದ್ರಿಯ ಐಕ್ ಮಸ್ತ್ ಆಸಕ್ತ ಆದ ಸಂಯತ ಇಂದ್ರಿಯ ಪಂಡ ಇಂದ್ರಿಯ ನಿಗ್ರಹ ಏರ್ ಮನ್ಪೇರು ಏಕಾದಶಿ ಪತ್ತು ಏರ್ ಮತ್ತೆ ಅಂಚದ ಏಕಾದಶಿ ಪತ್ತು ನಕ್ಲೆಗ್ಲ ಪಂಡ ಇನ್ನು ಮತ್ತೆ ಫಾಲೋ ಮನ್ಪೇರ್ತಲೆ ಫಸ್ಟ್ ಅಕ್ಲೆ ದಾಲ ಗೊತ್ತಾ ಒಂದೇ ಉಪ್ಪು ದಾಲ ಅರ್ಥ ಒಂದೇ ಉಪ್ಪು ಇಂಚು ನನ್ನ ಪನೊಂದಿಲ್ಲ ಅಂದ್ರೆ ಕೇನೊಂದುಲೇರು ಒಂಜಿ ಶ್ರದ್ಧೆಡ್ ಕೇನೊಂದುಲೇರು ಅಂಡ ಈ ವ್ರತ ಮನ್ಪೇರು ದೇವರನ್ನ ಆರಾಧನೆ ಮನ್ಪೇರು ದೇವರ ನಾಮ ಜಪ ಮನ್ಪೇರು ಅಕ್ಲೆ ಪೂರ ಅರ್ಥ ಇರ ಸ್ಟಾರ್ಟ್ ಫಸ್ಟ್ ದಾಲ ಗೊತ್ತಾ ಒಂದಿದ್ ಜನಕ್ಲೆ घड़े मुदल दादा पनपेर आध्यात्म पनपेर आत्मा पनपेर आध्यात्मिक जगत पनपेर फस्ट कंचेने तोजु आंड क्रमेण अक्लेग दादा आपण पूरा विषय अर्थ आपण ओके पण अक्लेग दादा बरोबर ज्ञान
ಅದೇ ಅಕ್ಲಿಗೆ ಜ್ಞಾನದ ಕಣ್ಣು ಬರ್ಕೊಂಡು ಭಗವಂತ ಪನ್ಪೇರು ಪಶ್ಯಂತಿ ಜ್ಞಾನ ಚಕ್ಷುಷಃ 15ನೇ ಅಧ್ಯಾಯದ 10ನೇ ಶ್ಲೋಕದ ಕೃಷ್ಣ ಪನ್ಪೇರು ಪುಣ ಒಂಜಿ ಮೂರ್ಖ ವ್ಯಕ್ತಿಗೆ ಆಯ್ಕೆ ಗೊತ್ತಾಗುದಿಲ್ಲ. ಉತ್ಕ್ರಾಮಂತಂ ಸ್ಥಿತಂ ವಾಪಿ ಭುಂಜಾನಾನ್ವಾ ಗುಣಾನ್ವಿತ ವಿಮೂಢಾನಾನು ಪಶ್ಯಂತಿ. ಒಂಜಿ ಮೂರ್ಖ ವ್ಯಕ್ತಿ ಗೊತ್ತಾಗುದಿಗೆ ಆತ್ಮ ಎಂಚ ಶರೀರಡ್ ವಾಸಂ ಅನ್ಕೊಂಡು ಎಂಚ ಐತ ಕರ್ಮಗ ಅನುಸಾರವಾದ ಈ ಶರೀರ ಬುಡ್ದು ಕುಡೊಂಜಿ ಶರೀರ ಪೋಪುಂಡು. ಇದೇನ್ ಮೂರ್ಖರ ಅರ್ಥ ಮಂತೊಂದಿರ ಕಂಪೇರ್ ಭಗವಂತ ಅಣ್ಣ ಅರ್ಥ ಮಂತೊಂದ್ ಬೇರೆ. ಪಶ್ಯಂತಿ ಜ್ಞಾನ ಚಕ್ಷುಷ ಏರಿಗೆ ಜ್ಞಾನದ ಕಣ್ಣು ಅಕ್ಲಿ ಇದೇನ್ ಪೂರ ಅರ್ಥ ಮಂತೊಂದು ಅವೇ ಅಂಚದ್ ಈ ಜಗತ್ತು ನಮಕ್ ತುಯರೆ ನಮ್ಮ ಎಂಚ ತೋಡಿಗೆ ಜ್ಞಾನದ ಕಣ್ಣು ಅದೇ ಸತ್ಯ ಗೊತ್ತಾಗ ಈಜಿನ ಗೊತ್ತಾಗುದು ಈಜಿ ನಮ್ ಮೋಸನೆ ಹೋಗ್ಬೋದು ಈ ಜಗತ್ತಿಗೆ ಅಂಚದ್ ಬೊಕ ಇಂದ್ರಿಯ ನಿಗ್ರಹ ಮನ್ಪೇರ್ ಅಕ್ಲೆಗ್ ದಾದಾಪು ಅಕ್ಲಿ ಜ್ಞಾನ ಪಡಿಪೇರ್ ಜ್ಞಾನಂ ಲಬ್ಧ್ವಾ ಅದೇ ಜ್ಞಾನ ದಾಯ ಬೋಡಪ್ಪ ಜ್ಞಾನ ತಿಕ್ಕನ್ ದಾದಾಪು ನಮಕ್ ದೇವರನ ಜ್ಞಾನ ಬೋಡು ಪನ್ಪೇರು ಶಾಸ್ತ್ರ ಗಡಿ ಗಡಿ ಬರ್ಪುನು ಜ್ಞಾನ ಸಂಪಾದನೆ ಮನ್ಪೊಡು ದೇವೆರ್ಲ ಪನ್ಪೇರು ಯಾನಿಕ ಪಂಡದ್ ಕೊರ್ಪೆ ಕೇಳ್ನ ಈ ಜ್ಞಾನ ತೆರಿಯೋಲ್ನ ಅದೇ 7ನೇ ಅಧ್ಯಾಯ ಪನ್ಪೇರು 8ನೇ ಅಧ್ಯಾಯ ಪನ್ಪೇರು ಕೆಲವು ಜಾಗ ಪನ್ಪು ಭಗವಂತ ತೆರಿಲ ದಾಯ ದಾದ ಪ್ರಾಪ್ತಿಯಾಪುಣ ಪನ್ಪೇರು ಜ್ಞಾನಂ ಲಬ್ಧ್ವಾ ಪರಾಂ ಶಾಂತಿಂ. ಇಂಚಿನ ಜ್ಞಾನನ ಪಡೆಯುನ ಅರ್ಹತೆ ಇಪ್ಪುಂಡು ಶ್ರದ್ಧಾವಂತರಿಗೆ ಐನ ಅಕ್ಲು ಪಡೆದ ಅಕ್ಲು ಶೀಘ್ರವಾದ ಪರಮ ಆಧ್ಯಾತ್ಮಿಕ ಶಾಂತಿನ ಪಡೆಯುವರು. ಅಕ್ಲೆ ಭೌತಿಕ ಶಾಂತಿ ಅಂತವೆ ಆಧ್ಯಾತ್ಮಿಕ ಶಾಂತಿ ಪಂಡ ಅಕ್ಲು ಭೌತಿಕ ಸುಖ ದುಃಖ ಉಂಡತೆ ಐದು ಬಿಡುಗಡೆ ಅಕ್ಲಿಗೆ ನಿಜವಾಯಿನ ಶಾಂತಿ ಪರಾಂ ಶಾಂತಿಂ ಭಾರಿ ಸ್ಪಷ್ಟವಾದ ಭಗವದ್ಗೀತೆ ನಮಗ್ ಬಂತು. ಅವೇ ಇದೇ ನಮ್ಮ ಅರ್ಥ ಬಂತು ಅದಕ್ಕೋಸ್ಕರ ಪನ್ನೆ ಅಂಚ ದೇವರನ ಬಗ್ಗೆ ದಾಯಿ ತಿರಿಯೋದು ಅವೇ ಅಂಚದ ಇತ್ತೆ ನಮ್ಮ ಈ ಶ್ಲೋಕದ ಬಗ್ಗೆ ಚರ್ಚೆ ಮಂತುಗ ಬಾರಿ ಅಂಚದು ಏತ್ ಶ್ರದ್ಧೆಡ್ ಕೇನ್ವಾ ಏತ್ ಶ್ರದ್ಧೆಡ್ ಪನ್ಪ ಆತ್ ನಮ್ಮ ಪಾಪ ಪರಿಹಾರ ಅವೇ ಶ್ಲೋಕ ಕೇನುನೇಕ ಪನ್ಪುನೆ ಆತ್ ಮಹಿಮೆ ಅಂಚದ ಶ್ಲೋಕ 32 ಲಾಸ್ಟ್ ಪಂಡ ಈ ಒಂಜಿ ಸೆಕ್ಷನ್ ಪಂಡ ಈ ಚಾಪ್ಟರ್ ಲಾಸ್ಟ್ ಅಂತ ಮೂಜಿನ ಸೆಕ್ಷನ್ ಅದೇ ತಮಸಾಶ್ಚ ವಿಕುರ್ವಾಣ ಭಗವತ್ ವೀರ್ಯ ಚೋದಿತಾತ್ ಶಬ್ದ ಮಾತ್ರಂ ಅಭೂತ್ ತಸ್ಮಾತ್ ನಭಾ ಶ್ರೋತ್ರಂ ತು ಶಬ್ದಗಂ. ನಾನು ರಡ್ಡು ಸರಿ ಪನ್ಪೇವೆ ಮಾತೆಲ್ಲ ಕೇನ್ಲೆ ಧ್ಯಾನ್ ಕೊರ್ದು ಬೊಕ ಮಾತೆಲ್ಲ ರಿಪೀಟ್ ಮಾಡ್ಲೇವೆ ಶ್ಲೋಕ. ತಮಸಾಶ್ಚ ವಿಕುರ್ವಾಣ ಭಗವತ್ ವೀರ್ಯ ಚೋದಿತಾತ್ ಶಬ್ದ ಮಾತ್ರಂ ಅಭೂತ್ ತಸ್ಮಾತ್ ನಭಾ ಶ್ರೋತ್ರಂ ತು ಶಬ್ದಗಾಂ. ತಮಸಾಶ್ಚ ವಿಕುರ್ವಾಣ ಭಗವತ್ ವೀರ್ಯ ಚೋದಿತಾತ್ ಶಬ್ದ ಮಾತ್ರಂ ಅಭೂತ್ ತಸ್ಮಾತ್ ನಭಾ ಶ್ರೋತ್ರಂ ತು ಶಬ್ದಗಾಂ. ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮಾತೆಲ್ಲ ನಾನು ಹರೇ ಕೃಷ್ಣ. ಹರೇ ಕೃಷ್ಣ.
तामसाश्च विकुर्वाणात् भगवद्वीर्यचोदितात् शब्दमात्रम् अभूत् तस्मात् नभाश्रोत्रं तु शब्दगाम् तमसा पण तमो गुण टिपुन अहंकारद् च बొక్క विकुर्वाणात् परिणामन ಹೊಂದೊಂದಿಪ್ಪುನ ಭಗವದ್ ವೀರ್ಯ ದೇವೋತ್ತಮ ಪರಮಪುರುಷನ ಶಕ್ತಿರ್ದ್ ಚೋದಿತಾತ್ ಪ್ರೇರೇಪಿಸಲ್ಪಡ್ದ್ ಶಬ್ದ ಮಾತ್ರಂ ಸೂಕ್ಷ್ಮವಾಯಿನ ಶಬ್ದ ಅಭೂತ್ ಆವಿರ್ಭವಿಸಂಡ್ ತಸ್ಮಾತ್ ಅಂಚಾಯ್ನಿರ್ದ್ ನಭ ಆಕಾಶ ಶ್ರೋತ್ರಂ ಶ್ರೋತ್ರ ಇಂದ್ರಿಯಳು तू आण शब्दगाम शब्दन केनुना अंचन मुल्प हनुंदुलेर देवोत्तम परम पुरुषन लैंगिक शक्ति तमो गुणट अहंकार प्रचोदित आनग सूक्ष्म मूलांशवायन शब्द व्यक्त आपुंडु बొక్క शब्दर्द आकाश बొక్క श्रवणेन्द्रियಳು उत्पन्न आपुंडु ಅಂಚದ್ ಇದೇನು ಪ್ರಭುಪಾದ್ ಮುಲ್ಪ ಸ್ಪಷ್ಟವಾದ ಪಂಪೆ ನಮಕವೇ ಇಂಚೆನೆ ನಮ್ಮ ಶ್ಲೋಕತುನ ನಮಕ್ ಅರ್ಥ ಆಪುಜಿ ಅಂಚದ್ ಪ್ರಭುಪಾದ್ ಬಾರಿ ಪೊರ್ಲು ತೆರಿಪಾಡ್ತುಲೆ ಇಂದ್ರಿಯ ತೃಪ್ತಿದ ಸಕಲ ವಸ್ತುಲ್ಲ ತಮೋಗಣಡಿಪ್ಪುನ ಅಹಂಕಾರದ ಉತ್ಪನ್ನ ಆದುಂಡು ಪಂಡದ್ ಈ ಶ್ಲೋಕದ್ ನಮಕ್ ತೋಜಿದ್ ಬರ್ಕೊಂಡು ಅವೇ ಪಂಡ ಇಂದ್ರಿಯ ತೃಪ್ತಿದ ಸಕಲ ವಸ್ತುಲ ತಮೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪನ್ನ ನೀಕು ತುಂಬದ ಎಟ್ಲ ಪಂಡೆ ಅಂಚದ್ ತೋಜಿದ್ ಬರ್ಕೊಂಡು ತಮೋ ಗುಣಟ್ ಅಹಂಕಾರ ಮೂಲಾಂಶದ ಪ್ರಚೋದನೆಡ್ ಆಕಾಶದ ಸೂಕ್ಷ್ಮ ರೂಪವಾಯಿನ ಶಬ್ದ ಉತ್ಪತ್ತಿ ಆಂಡ್ ಪಂಡದ್ ಈ ಶ್ಲೋಕಡ್ ವೇದ್ಯವಾದುಂಡು ಆಕಾಶದ ಸೂಕ್ಷ್ಮ ರೂಪವಾಯಿನ ಶಬ್ದ ತುಲೆ ಆಕಾಶ ಇದ್ದಿನ ಶಬ್ದಕ್ಕೇನು ಅದೇ ತುಲೆ ಒಂಜೊಂಜೆ ಬತ್ತನೆ ಒಂಜೊಂಜೆ ನೆಕ್ ತುಂಬೆ ಪಂಡಿತ್ ಮಾತೆರೆಲ್ಲ ಸ್ಲೈಡ್ ತೋಜದಿತ್ತ ಅಂಚದ ಇತ್ತ ಕೂಡೋರ ತೋಜಾರು ಅವೇ ಮಾತೆರೆಲ್ಲ 24 ತತ್ವ ಅದೇ ಮಾತೆಲ್ಲ ತೋಜಿತ್ತ ಧ್ಯಾನ್ ಪೂರ ತುಲೆ ಭೂಮಿ ಹಿಡ್ದು ದಾದೆ ಬತ್ತಂಡ್ ಪರಿಮಳ ಪೃಥ್ವಿ ಗಂಧ ನೀರ್ ಹಿಡ್ದು ದಾದೆ ಬತ್ತಂಡ್ ಪಲ್ಲೆ ಏರ್ ಪಂತ ಪಂತ ಅಂಡ ಏರೆ ಗೊತ್ತುಂಟು ಅದೇ ಆನ್ಸರ್ ಮಂತು ನಕಲ್ ಬಂದು ಅಂಚದ್ ಭೂಮಿ ಹಿಡ್ದಾದ ಪರಿಮಳ ಬತ್ತದ್ದು ನೀರ್ ಹಿಡ್ದು ದಾದ ಬತ್ತಂಡು ಅಲ್ಲೇ ರುಚಿ ಅದೇ ರಸೋಹಂ ಅಪ್ಸು ಕೌಂತೆಯ ಅದೇ ಭಗವಂತ ಬಂದ ನೀರ್ ಹಿಡ್ದು ರುಚಿ ಬತ್ತಂಡು ಅಂಚದಿನ ಸೂಡ್ದು ದಾದೆ ಬತ್ತಂಡು ರೂಪ ವೆರಿ ಗುಡ್ ಅದೇ ಬೊಕ್ಕ ಆಕಾಶಡ್ದು ಅದು ಶಬ್ದ ವೆರಿ ಗುಡ್ ಅದೇ ಗಾಳಿಡ್ದು ಅದೇ ಸ್ಪರ್ಶ ವೆರಿ ಗುಡ್ ಅವೇ ಅಂಚದ್ ಭೂಮಿ ಹಿಡ್ದು ಪರಿಮಳ ಬತ್ತಂಡು ನೀರ್ ಹಿಡ್ದು ರುಚಿ ಬತ್ತಂಡು ಸೂರ್ದು ರೂಪ ಬತ್ತಂಡು ಗಾಳಿ ಹಿಡ್ದು ಸ್ಪರ್ಶ ಬತ್ತಂಡು ಅಂಚೆನೆ ಆಕಾಶ ಹಿಡ್ದು ಶಬ್ದ ಬತ್ತಂಡು ಆಕಾಶ ಇದ್ದಿನ ಸ್ಪೇಸ್ ಇದ್ದಿನ ಶಬ್ದ ಉಪ್ಪರ ಚಾನ್ಸೇ ಇತ್ತು ನಮಗ್ ಗೊತ್ತು ಅಂಡ ಶಾಸ್ತ್ರ ಸ್ಪಷ್ಟವಾದ ಈ ವಿಷಯನ ನಮಗ್ ಬಂತು ಓಕೆ ಅಂಚದ್ ಪ್ರಭುಪಾದ ಭಾವಾರ್ಥನು ತಿಳಿಬಾರ್ದು ಅಂಚದ್ ಆಕಾಶದ ಸೂಕ್ಷ್ಮ ರೂಪವಾಯಿನ ಶಬ್ದ ತುಲೆ ಉತ್ಪತ್ತಿ ಆನ ಪಂಡದ ಈ ಶ್ಲೋಕದ ವೇದ್ಯವಾದುಂಡು ಈ ಭೌತಿಕ ಜಗತ್ತದ ಪೂರೆತಲ ವಸ್ತುಪುರ ಮೂಲ ಶಬ್ದವಾದುಂಡು ಪಂಡದ ಒಕ್ಕ ಶಬ್ದದ ಭೌತಿಕ ಅಸ್ತಿತ್ವನ ಲಯ ಮನ್ಪೊಲಿ ಪಂಡದ್ಲ ವೇದಾಂತ ಸೂತ್ರಡ್ ಪಂತೇರು ಪಣ ಭಗವಂತ ಒರುಮನೆ ಅಧ್ಯಾಯ ಪಂಪೇರು ಒಂದಿಗೆ ಅದೇ ಆಕಾಶಡ್ ಶಬ್ದ ಪತ್ತನೇ ಅಧ್ಯಾಯ ವಿಭೂತಿ ಯೋಗಡ್ಲ ಪಂಪೇರು ಅಂಚದ ಆಕಾಶಡ್ ಶಬ್ದ ಯಾನು ಪುರ ಪನ್ಪು ಅಂಚೆನೆ ಮುಲ್ಪ ಪ್ರಭುಪಾದ್ ಪಂಪೇರು ಭೌತಿಕ ವಸ್ತು ಪೂರೆತಲ ಮೂಲ ಶಬ್ದವಾದುಂಡು ಪಂಡದು ಒಕ್ಕ ಈ ಶಬ್ದದ ಭೌತಿಕ ಅಸ್ತಿತ್ವನ ಲಯ ಮನ್ಪೊಲಿ ಪಂಡದು ವೇದಾಂತ ಸೂತ್ರಡ್ ಪಂಪೇರು ವೇದಾಂತ ಸೂತ್ರ ಐತ ಸೂತ್ರ ಪ್ರಭುಪಾದ್ ಮುಲ್ಪ ಕೊಟ್ಪೇರು ಅನಾವೃತ್ತಿ ಶಬ್ದಾತ್
ಪಂಡ ಶಬ್ದದ ಮೂಲಕ ಬಿಡುಗಡೆ. ಶಬ್ದದ ಮೂಲಕ ಬಿಡುಗಡೆ ಅಂಚದ ಸಂಪೂರ್ಣ ಭೌತಿಕ ಅಭಿವ್ಯಕ್ತಿ ಶಬ್ದದ ಆರಂಭ ಆಗ್ತದೆ. ಅದೇ ಶಬ್ದದ ಆರಂಭ ಆಗ್ತದೆ. ಅಂಚ ಶಬ್ದ ವಿಶಿಷ್ಟ ಶಕ್ತಿನ ಹೊಂದುದಿತ್ತಂಡ ಭೌತಿಕ ಬಂಧನನ್ ಸಹ ಅಂತ್ಯ ಮನ್ಪೋಲಿ. ಭೌತಿಕ ಬಂಧನ ಅಂತ್ಯ ಮನ್ಪೋಲಿ. ಇದೇನು ಮನ್ಪೆರೆ ಸಮರ್ಥವಾಯಿನ ವಿಶಿಷ್ಟ ಶಬ್ದನೆ ದಿವ್ಯ ತರಂಗವಾಯಿನ ಹರೇ ಕೃಷ್ಣ. ಸ್ಪಷ್ಟ ಅದೇ ಮುಲ್ಪ ಇಂಚ ತೂನಾಗ ಭೌತಿಕ ಬಂಧನ ಸಹ ಅಂತ್ಯ ಮನ್ಪೋಲಿ ಅಂಚದ ಇದೇನು ಮನ್ಪೆರೆ ಸಮರ್ಥವಾಯಿನ ವಿಶಿಷ್ಟ ಶಬ್ದ ತರಂಗ ದಿವ್ಯ ತರಂಗವಾಯಿನ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಅಂತಂಡ ನಮ್ಮ ಸಂಸಾರ ಬಂಧನ ಆಗದೆ ನಮ್ಮ ಬಿಡುಗಡೆ ತುಲೆ ಶಬ್ದ ಏತು ಶಬ್ದ ಅಂಜದ್ ಭೌತಿಕ ವ್ಯವಹಾರಲೇಡು ನಮ್ಮ ಬಂಧನ ಭೌತಿಕ ಧ್ವನಿರ್ದು ಆರಂಭ ಆಗ್ತದೆ. ಅದೇ ಎಂದು ಬಣ್ಣದ ಬುಲಿಪು ನೆರೆದು ಸ್ಟಾರ್ಟ್ ಆಗ್ತದೆ. ఆయన ఎండ్ వల్పం అనుకోలే హరే కృష్ణ మంత్ర మనొంದು ನವ ಅಂತ್ಯ ಅನ್ಕೊಳ್ಳಿ ನನ ಬರ್ಚಪ್ಪ ಅಂಚದ ಬುಲಿತ್ ನೆರೆದೇ ಸ್ಟಾರ್ಟ್ ಆಗ್ತದೆ. ನಾವು ಭೂಮಿಗೆ ವರ್ಪನ್ನೇ ಬುಲಿತೊಂದು ಅದೇ ಏನಾದ್ರು ತೆಲ್ತೊಂದು ಬರ್ತದೆ ಬುಲಿತೊಂದೇ ಬರ್ತದೆ. ಮತ್ತೆ ಪೋನ ಮಾತೆಲ್ಲ ಬುಲಿಪದೇ ಪೋ ಅಣ್ಣ ಭಕ್ತಿರು ಪೋನ ತೆಲ್ತೊಂದೇ ಪೋಪೆ ಅಂಚ ಅಂಚದ ಐನ್ ಮುಲ್ಪ ಪ್ರಭುಪಾದ ಪಂಪ ನಮಕ್ ಭೌತಿಕ ವ್ಯವಹಾರಲೇಡ ನಮ್ಮ ಬಂಧನ ಭೌತಿಕ ಧ್ವನಿರ್ದ ಆರಂಭ ಆತಂಡ ನಮ್ಮ ಇತ್ತೆ ಈ ಧ್ವನಿನ ಆಧ್ಯಾತ್ಮಿಕ ಜ್ಞಾನ ಹಿಡಿದು ಶುದ್ಧೀಕರಿಸಿ. ಐದು ತೊಲೆ ಮುಲ್ಪ ಪಂಪರ ಆಧ್ಯಾತ್ಮಿಕ ಜ್ಞಾನ ಹಿಡಿದು ಶುದ್ಧೀಕರಿಸೋಡು ಅಧ್ಯಾತ್ಮ ಜಗತ್ತಡ್ಲ ಧ್ವನಿ ಉಂಡು ನಮ್ಮ ಆ ಧ್ವನಿನ ಸಂಧಿಸಂಡ ಅಪಗ ನಮ್ಮ ಅಧ್ಯಾತ್ಮ ಜೀವನ ಆರಂಭ ಲೈಕ್ ಪನ್ಪೆರ್ ಈ ಹರಿನಾಮ ಕೀರ್ತನೆ ಎಂಚಿನೋಡ ಭೌತಿಕ ಜಗತ್ತಕ್ಕೆ ಬರ್ತಾನೆ. ಗೋಲೋಕೇರ ಪ್ರೇಮಧನ ಹರಿನಾಮ ಸಂಕೀರ್ತನ. ಈ ಹರಿನಾಮ ಸಂಕೀರ್ತನ ಉಳ್ಪಡೆ ಬರ್ತಾನೆ ಗೋಲೋಕ ದೇವರನ ಧಾಮ ಇದೇ ನಮ್ಮ ಅರ್ಥ ಉಂಟು. ಅಂಚದ ಪ್ರಭುಪಾದ ಪನ್ಪೆರ ಆಧ್ಯಾತ್ಮಿಕ ಜಗತ್ತಡ್ಲ ಧ್ವನಿ ಉಂಡು ನಮ್ಮ ಆ ಧ್ವನಿನ ಸಂಧಿಸಂಡ ನಮ್ಮ ಆಧ್ಯಾತ್ಮಿಕ ಜೀವನ ಸ್ಟಾರ್ಟ್ ಆಗ್ತದೆ. ಅದೇ ಅಂಚದ ಅಧ್ಯಾತ್ಮ ಉನ್ನತಿಗೋಸ್ಕರ ಬಾಕಿದ ಅಗತ್ಯ ಒದಗಸವು ಅಣ್ಣ ನಮ್ಮ ಇಂದ್ರಿಯ ತೃಪ್ತಿಗೋಸ್ಕರ ಸಕಲ ಭೌತಿಕ ವಸ್ತುದ ಸೃಷ್ಟಿ ಶಬ್ದರ್ದ ಆರಂಭ ಆಯ್ತದೆ ಮುಲ್ಪ ಮಸ್ತ್ ಸ್ಪಷ್ಟವಾದ ನಮ್ಮ ಈ ಶ್ಲೋಕಡು ತೆರೆಯೋಣ. ಅಂಚದ ಭೌತಿಕ ವಸ್ತುದ ಸೃಷ್ಟಿ ಶಬ್ದರ್ದ ಆರಂಭ ಆಗ್ತದೆ ಪನ್ಪುನೆ ಮುಲ್ಪ ಸ್ಪಷ್ಟವಾದ ನಮ್ಮ ಇಂದ್ರಿಯ ತೃಪ್ತಿದ ಸಕಲ ಭೌತಿಕ ವಸ್ತು ದ ಸೃಷ್ಟಿ ಶಬ್ದರ್ದ ಆರಂಭ ಆಗ್ತದೆ ಪನ್ಪುನೇನು ಮಸ್ತ್ ಸ್ಪಷ್ಟವಾದ ನಮ್ಮ ತೆರೆಯೋಣ. ಯಾಕಂದ್ರೆ ಈ ಶ್ಲೋಕ ಸ್ಪಷ್ಟವಾದ ಪಂಪರೈನೇ ಪ್ರಭುಪಾದ ವರ್ಣನೆ ಅಂಚೆನೆ ಶಬ್ದ ಶುದ್ಧ ಅಂಡ ಶಬ್ದರ್ದೇ ನಮ್ಮ ಅಧ್ಯಾತ್ಮ ಅವಶ್ಯಕತೆಲ್ಲ ಉತ್ಪನ್ನ ಹಾಕೊಂಡು ಅಂಚದ ದೇವರನ ಬಗ್ಗೆ ಕೇಳಿಗೆ ಅಂಚದ ಪ್ರಭುಪಾದ ಲಾಸ್ಟ್ ಸ್ವಲ್ಪ ಇದೇನೆ ಪಂಪೆ ತುಲೆ ಆಕಾಶ ಶಬ್ದರ್ದು ವ್ಯಕ್ತ ಅಂಡ್ ಅದೇ ఒక వాయు ఆకాశర్దు వ్యక్తాండు పండుది ముల్ప పనేరాతండు శబ్దర్దు ఆకాశ ఎంచ పుట్టుడు ఆకాశర్దు వాయు ఎంచ పుట్టుడు ఒక వాయుర్దు అగ్ని ఎంచ పుట్టుడు ಪನ್ಪುನೇನು ನನ್ನ ದುಂಬುಗು ವಿವರಿಸಲಾಕುನು ನನ್ನ ನೆಕ್ಸ್ಟ್ ಬರ್ಕೊಂಡು ಪೂರ ಪನೊಂದು ಪೊಪ್ಪೆ ಅವೇ ಜದಿ ಅಧ್ಯಾಯದ ಪುದರೆ ಅವೇ ಮೂಲ ತತ್ವ ಮತ್ತೆ ಐನ್ ಪೂರ ಪನೊಂದು ಪೋಪೆ ಅಂಚದ ನೆಕ್ಸ್ಟ್ ಇಲ್ಲ ಬರ್ ಅಂಚದ ಪ್ರಭುಪಾದ ಸ್ಪಷ್ಟವಾದ ಪಂಪೆ ಆಕಾಶ ಶಬ್ದರ್ದು ವ್ಯಕ್ತ ಅಂಡ್ ಗಾಲಿ ಆಕಾಶರ್ದು ವ್ಯಕ್ತ ಅಂಡ್ ಪಂಡ್ ಮುಲ್ಪೆತ್ತೆ ಪಂಡೇರು ನಾನ ನಮ್ಮ ಕಲ್ಪ ಶಬ್ದರ್ದು ಆಕಾಶ ಎಂಚ ಪುಟ್ಟುಂಡು ಆಕಾಶದ ಗಾಲಿ ಎಂಚ ಪುಟ್ಟುಂಡು ಗಾಲಿ ಹಿಡ್ದು ತೂ ಎಂಚ ಪುಟ್ಟುಂಡು ಪನ್ಪುನೆ ನೆಕ್ಸ್ಟ್ ವಿವರಿಸರು ಏನ್ ಪ್ರಭುಪಾದ ಪನ್ಪೇರ ಅಂಚದ ಶಬ್ದ ಆಕಾಶದ ಕಾರಣ ಅವೇ ಆಕಾಶ ಇದ್ದಿನ ಶಬ್ದ ಇಚ್ಚು ಆಕಾಶ ಸ್ಪೇಸ್ ಅವೇ
ಆಕಾಶ ಶ್ರೋತ್ರಂ ಪಂಡ ಕೆಬಿಕ್ ಕಾರಣ ಕೆಬಿ ಈ ಜ್ಞಾನ ಗ್ರಹಿಕೆದ ಪ್ರಥಮ ಇಂದ್ರಿಯ ಅದು ಅದೇ ಕೆಬಿಟ್ ನಮ್ಮ ಜ್ಞಾನಾರ್ಜನೆ ಮನ್ಪ ಅದೇ ಇತ ಕ್ಲಾಸ್ ನಮ್ಮ ಕೆಬಿತ ಮುಖಾಂತರ ಕೇಂದ್ರ ಭೌತಿಕವಾಯಿನ ಈಜಿನ ಆಧ್ಯಾತ್ಮಿಕವಾಯಿನವು ಜ್ಞಾನನ ಪಡೆಯರೆ ಬಯಸುನಾಯೇ ಸುರು ಶ್ರವಣ ಮನ್ಕೊಡು ಅವೇ ಜ್ಞಾನ ಗೆತ್ತೊಂಡ ಫಸ್ಟ್ ಕೇನೋಡು ಅದೇ ಕೇನೋಡು ಅದೇ ಐಕೋಸ್ಕರ ಶಾಲೆ ಕಡಪ ಅವನು ನಾನು ಹೆಚ್ಚಿನಕ್ಲು ಶಾಲೆಗೆ ಹೋಗ್ಬೇಕು ದೇವರನ ಬಗ್ಗೆ ಕೇನಾರ ಬರ್ತದೆ ಅದೇ ಅವೇ ಮಲ್ಲ ಪ್ರಾಬ್ಲಮ್ ಆಗ್ತಾನೆ ಈ ಸಮಾಜ ಅಂಚೆ ಪೂರ ಅಡಿಮೇಲೆ ಆಗ್ತಾನೆ ಪೂರ ಅಂಚದ ಪ್ರಭುಪಾದ್ ಪನ್ಪೇರು ನಮಕ್ ಸ್ಪಷ್ಟವಾದ ಭೌತಿಕ ಇಜಿನ ಆಧ್ಯಾತ್ಮಿಕವಾಯಿನ ವಾ ಜ್ಞಾನನ ಪಡೆಯರೆ ಇಚ್ಛೆ ಮನ್ಪುರಾಯ್ ಸುರುಕು ಕೇನು ಅಂಚಾಯಿ ನೀಡಿದವರ ಶ್ರೋತ್ರಂ ವಸ್ತು ಮುಖ್ಯವಾಯಿನವು ಶ್ರೋತ್ರಂ ಕೇನುನು ಅವೇ ಕೇನುನೇನು ಮಸ್ತ್ ಪಂತೇರು ಭಗವಂತ ಗೀತಾಡ್ಲ ಪಂಪೇರು ಶೃಣು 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 ಪಂಡದ ಅರ್ಜುನಗೆ ಎತ್ತು ಜಾಗರ್ ಬಂದ ತಶೃಣು ಏತು ಶಾಸ್ತ್ರ ಬಂತು ಅಂಚದ ವೇದ ಜ್ಞಾನನು ಶ್ರುತಿ ಪಡೆದ ಲೆಪ್ಪೆರಾತಂದು ಶ್ರವಣದ ಮೂಲಕ ಈ ಜ್ಞಾನನು ಪಡೆಯೋಡು ಪಂಪೇರು ಕೇನ್ ಅವೇ ದೇವೇರ್ನ ಜ್ಞಾನನ ಎಂಚ ಪಡೆಯೋಡಿಗೆ ಓದುದತ್ತಿಗೆ ಕೇನ್ ಬಿಡಿ ಗುರು ಮುಖಾರ್ದ ಕೇಂದು ತೆರೆಯೋದು ವಾಪಸ್ ಸ್ಪಷ್ಟವಾದ ಮುನ್ಪ ಪಂಪ ಶ್ರವಣ ಮನ್ಪುನ ಮೂಲಕ ಈ ಜ್ಞಾನನು ಪಡೆಯೋಡು ಒಕ್ಕ ಅಧ್ಯಯನ ಮನ್ಪು ನಮ್ಮ ಭೌತಿಕ ಇಜಿನ ಆಧ್ಯಾತ್ಮಿಕ ಸುಖನ ಕೇವಲ ಆಲಿಸವನ ಮೂಲಕವಾದ ಹೊಂದಲಿ ಕೇವಲ ಶ್ರವಣರ್ದೆ ಭೌತಿಕ ಜಗತ್ತಡು ನಮ್ಮ ಭೌತಿಕ ಸುಖಕ್ಕೋಸ್ಕರ ನಮ್ಮ ಸುಮಾರು ವಸ್ತುಲೇನು ತಯಾರಿಸವು ಅಲ್ಪವು ಅಪಗನೆ ಇಪ್ಪುನು ಆಂಡ ಶ್ರವಣ ಮಾತ್ರಡ್ ಐನು ರೂಪಾಂತರಿಸವಲಿ ಒಂಜಿ ಅತ್ಯುನ್ನತ ಗಗನ ಚುಂಬಿನು ನಮ್ಮ ಕಟ್ಟೆರೆ ಇಚ್ಛೆ ಮಂತನ ಐನು ಸೃಷ್ಟಿಸೋಡು ಪಂಡದ ಅರ್ಥ ಆಪುಜಿ ಅಂಚದ ಗಗನ ಚುಂಬಿಗ್ ಬೋಡಾಯ್ನ ಮರ ಕರ್ಬ ಕಲ್ಲು ಬಾಕಿದ ವಸ್ತುಲು ಅಪಗಣೆ ಅಲ್ಪ ಉಂಡು ಅದೇ ಕೆಲವರು ಅಂಚೇರು ಆಲ್ರೆಡಿ ಉಂಡವು ಪೂರ ದೇವೇರ್ನ ವಸ್ತು ಅದೇ ದೇವೇರ್ನ ವಸ್ತು ಗೆತೊಂದು ಪನ್ಪೇರು ಎನ್ನ ಈಶೋಪನಿಷತ್ತು ಪ್ರಭುಪಾದ ಎಡ್ಡೆ ಎಕ್ಸಾಮ್ ಕೊಡ್ತೇವೆ ಒಂಜಿನ ಮಂತ್ರ ಭಾವಾರ್ಥ ಅದೇ ಅಂಚದು ಪಂಡ ಇಲ್ಲು ಅದೇ ನಮ್ಮ ಅಂಚೇನು ಇಲ್ಲು ಕಟ್ಟದ ಎನ್ನ ಇಲ್ಲು ಅದೇ ಆ ಪೊಯ್ಯೆ ನಮ ಅಂತದ ಜಲ್ಲಿ ನಮ ಅಂತನ ಸಿಮೆಂಟ್ ನಮ ಅಂತನ ಅದೇ ಪೂರ ದೇವೇರ್ನ ಕಲ್ಲು ನಮ್ಮನ ಅದೇ ಅಂಚೆನೆ ಅಂಚದ ಪ್ರಭುಪಾದವರ ಒಂಜಿ ಜಾಗ ಇಡು ಒಂಜಿ ವ್ಯಕ್ತಿಗೆ ತಿಕ್ಕುವೆರು ಆ ವ್ಯಕ್ತಿನೂ ಉಂಡತೆ ಮಲ್ಲ ಗ್ಲಾಸ್ ದ ಫ್ಯಾಕ್ಟ್ರಿ ಅಂಚದ ಗ್ಲಾಸ್ ದ ಫ್ಯಾಕ್ಟ್ರಿ ಪುನಃ ಪ್ರಭುಪಾದಕ್ಕೆ ಏನ್ವೇರು ಏನ್ನ ಗ್ಲಾಸ್ ದ ಫ್ಯಾಕ್ಟ್ರಿ ಹೇಗಂತ ಎನ್ನ ಅಂಚದ ಪ್ರಭುಪಾದಕ್ಕೆ ಏನ್ ಬೇರೆ ಈ ಗ್ಲಾಸ್ ಎಂಚ ಹಾಕು ಪೊಯ್ಯರು ಪೊಯ್ಯಿ ಒಲ್ಪರ್ದು ಹೋಗ್ತಾನೆ ಅಂಚದ ದೇವರ್ನ ಅಂಚದ ಈ ಗ್ಲಾಸ್ ದ ಫ್ಯಾಕ್ಟರಿ ಎಂಚ ದೇವರ್ನ ಕೃಷ್ಣನ ಈ ಚೋರು ಎನ್ನ ಪನೊಂದುಲ್ಲ ಇಜ್ಜಿ ಪ್ರಭುಪಾದ ಯಾನು ಅಂತ ಡೊನೇಷನ್ ಪ್ರಭುಪಾದ ಬಂದ್ಬೇರು ಈ ಮಲ್ಲ ಚೋರ ತೆಲ್ಲೆ ಚೋರ ಒಂತೆ ಡೊನೇಷನ್ ಕೊರ್ಪ ಅಂಚದು ಒಂದು ವಸ್ತು ಉಂಡತೆ ಪೂರ ದೇವರ್ನ ಅಮ್ಮಂದು ಓಲೆ ಈಶಾವಾಸ್ಯಂ ಇದಂ ಸರ್ವಂ ಆಂಡ ಮುನ್ಪ ಪನ್ಪೇರು ಗಗನ ಚುಂಬಿಗ್ ಬೋಡಾಯ್ನ ಮಲ್ಲ ಬಿಲ್ಡಿಂಗ್ ಬೋಡಾಯ್ನ ಮರ ಕರ್ಬ ಕಲ್ಲು ಇತ್ಯಾದಿ ವಸ್ತು ಆಲ್ರೆಡಿ ಅಲ್ಪ ಉಂಡು ಆಂಡ ಅಪ್ಪಗ ಸೃಷ್ಟಿ ಯಾವಂದೆಪ್ಪುನ ಭೌತಿಕ ಮೂಲ ದ್ರವ್ಯದೊಟ್ಟಿಗೆ ನಮ್ಮ ನಿಕಟ ಸಂಬಂಧ ಹೊಂದುದು ಅವೇಕ್ಲೇನು ಉಪಯೋಗಿಸವನ ಎಂಚ ಪಂಡದು ನಮ್ಮ ಕೇಂದು ತೆರೆಯೋನು ಅದೇ ಏನ್ ಎಂಚ ಬಿಲ್ಡಿಂಗ್ ಎಂಚ ಮನ್ಪುನೆ ಪಂಡದು ನಮ್ಮ ಕೇಂದು ತೆರೆಯೋನು ಅದೇ ನಿರ್ಮಾಣಗೋಸ್ಕರ ಇಪ್ಪುನ ಆಧುನಿಕ ಆರ್ಥಿಕ ಪ್ರಗತಿ ಶ್ರವಣದ ಒಂಜಿ ಉತ್ಪನ್ನನೇ ಅವೇ ರೀತಿ ಅಧ್ಯಾತ್ಮ ಚಟುವಟಿಕೆಗಳಿಗೆ ಅನುಕೂಲಕರ ಕ್ಷೇತ್ರನ ಸೃಷ್ಟಿ ಮನ್ಪೆರೆ ಸರಿಯಾಯಿನ ಮೂಲರ್ದು ಶ್ರವಣ ಮನ್ಪುಡ ಉಲ್ಪರ್ದಲ ಕೇಂದ್ರ ಹಾಕುದು ಸರಿಯಾಯಿನ ಮೂಲರ್ದು ಕೇನೋದು
ಜೀವನದ ದೈಹಿಕ ಕಲ್ಪನೆಡ್ ಅರ್ಜುನನ್ ಜಡ ಐಕ ಭೋಗಾಸಕ್ತ ಆದಿತ್ಯರು ಶಾರೀರಿಕ ಕಲ್ಪನೆ ಮಸ್ತ್ ತೀಕ್ಷ್ಣವಾದ ತೊಂದರೆ ಪಡೋದಿತ್ತೇರು ಆಂಡ ಅರ್ಜುನನ್ ಕೇವಲ ಶ್ರವಣದ ಆಧ್ಯಾತ್ಮಿಕೃತ ಕೃಷ್ಣ ಪ್ರಜ್ಞೆ ಇತ್ತನ ವ್ಯಕ್ತಿ ಆಗಿರತ್ತೆ ಕೇರ್ನೇದು ಭಗವದ್ಗೀತಾ ಕೇರ್ನೇದು ಅರ್ಜುನ ಚೇಂಜ್ ಆಗಿರ್ತದೆ ಅದೇ ಫಸ್ಟ್ ಅಧ್ಯಾಯ ತುಂಡ ಅರ್ಜುನನ ವಾಸ್ಥಿತಿ ಉಪ್ಪುಂಟು ಸುಮಾರು ಒಂಜಿ ಶ್ಲೋಕ ಬಂಡ ಅರ್ಜುನ ಒಂಜಿ ಶ್ಲೋಕ ಪಂಪೇರು ಒಂಜಿನ ಅಧ್ಯಾಯದ 30ನೇ ಶ್ಲೋಕ ತುಂಡ ನ ಚ ಶಕ್ನೋಮವಸ್ಥಾತುಂ ಭ್ರಮತೀವ ಚ ಮೇ ಮನ ನಿಮಿತ್ತಾನಿ ಚ ಪಶ್ಯಾಮಿ ವಿಪರೀತಾನಿ ಚ ಕೇಶವಃ ಹೇ ಕೇಶವ ಇಂಕ ಮುಲ್ಪ ಉಂತೆರ್ಲ ಒಂದಿಜ್ಜಿ ಏನನೇ ಯಾನ್ ಮರತೊಂದುಲ್ಲೆ ಏನ ಮನಸ್ಸು ಸುತ್ತೊಂದುಂಡು ಎಂಕ್ ಅಶುಭ ಸೂಚಕ ಸಪುನಲ್ಲೇ ತೋಜೊಂದು ಎಂಕ್ ಅಪಶಕುನಲ್ಲೇ ತೋಜೊಂದು ಅಂಚದ ಇಂಚ ಇತ್ತನ ಅರ್ಜುನಾಗ ಭಗವಂತ ಇಡೀ ಭಗವದ್ಗೀತೆ ಉಪದೇಶ ಬಂತೆ ತುಲೆ 18ನೇ ಅಧ್ಯಾಯ ಲಾಸ್ಟ್ ಭಗವಂತಕ್ಕೆ ಏನ್ ಬೇರೆ ಅಂಚದ ಭಗವಂತಕ್ಕೆ ಏನ್ ಬೇರೆ ಅರ್ಜುನಗೆ ಎತ್ತು ಬಂಡ ಎಲ್ಪ ಈ ಕೆಲವು ಶ್ಲೋಕ ದಾದ ಪಂಪೇರು ಅರ್ಜುನ ಪಂಪೇರು ತುಲೆ ಅರ್ಜುನ ಇದೇನಿ ಗಮನ ಕೊಡು ಕೇಂಡನ ನಿನ್ನ ಅಜ್ಞಾನ ಬೊಕ್ಕ ಮೋಹ ನಾಶ ಆತನ ಕೇಂದ್ರ ಯಾನ್ ಇಂಚಿನ ಮತ್ತೆ ಪಂಡೆ ಐನಿ ಗಮನ ಕೊಡ್ದು ಕೇಂಡನ ಇದಿಟ್ಟು ಭಗವದ್ಗೀತೆ ಉಪದೇಶ ಬಂಡ ಇಂಚಿನ ಇತ್ತನ ಅರ್ಜುನ ಇದು 1ನೇ ಅಧ್ಯಾಯದ 30ನೇ ಶ್ಲೋಕ ತುಯೇ ನಮ್ ಅದೇ ಅರ್ಜುನ ಫುಲ್ಲು ಗೋತೆ ಅದೇ ಅರ್ಜುನ ದಾಲ ಮಂತ್ಲೆ ಉಲ್ಲ ಹಿಡ್ದು ಫುಲ್ಲು ಅದೇ ಅರೆ ದಾಲ ಮಂತ್ರ ನಮ್ಮಲ್ಲ ಅವಸ್ಥೆ ಅಂಚೇನೆ ಅದೇ ನಮ್ಮಲ್ಲ ಇಂಚಿನ ಉಪ ಜೀವನ ಅಂಡ್ ಅರ್ಜುನ ಭಗವದ್ಗೀತೆ ತೂದು ಲಾಸ್ಟ್ ಭಗವಂತ ಇತ್ತು ಭಗವದ್ಗೀತೆ ಉಪದೇಶ ಬಂಡ ಕೇಂದ್ರ ಅರ್ಜುನ ಯಾನ್ ಪನ್ನೇನ್ ಪೂರ ಈ ಗಮನ ಕೊಡ್ದು ಕೇಂದ್ರ ನಿನ್ನ ಅಜ್ಞಾನ ಬೊಕ್ಕ ನಿನ್ನ ಮೋಹ ನಾಶ ಆತನ ನೈಕ್ ಅರ್ಜುನ ದಾದ ಪಂಪೇರು ಏತು ಪೊರ್ಲು ಅರ್ಜುನ ಪಂಪೇರು ನಷ್ಟೋ ಮೋಹ ಸ್ಮೃತಿರ್ಲಬ್ಧ್ವಾ ತ್ವತ್ಪ್ರಸಾದಂ ಮಯಾಚ್ಯುತ ಸ್ಥಿತೋಸ್ಮಿ ಗತ ಸಂದೇಹ ಕರಿಷ್ಯೆ ವಚನಂ ತವ ಅರ್ಜುನ ಪಂಪೇರು ಪ್ರಿಯ ಕೃಷ್ಣ ಚ್ಯುತಿಜ್ಜನ್ನಾರೆ ಅಚ್ಯುತ ಎನ್ನ ಮೋಹ ಮಾಯ ಈರ್ನ ದಯಡ್ದು ಕುಲೆ ತ್ವತ್ಪ್ರಸಾದ ಈರ್ನ ದಯಡ್ದು ಎನ್ನ ಸ್ಮೃತಿ ಎಂಕು ಗೊಡ ನೆನೆಪ್ ಮಂತು ಕೊರಿಯರಿ ಮನೆ ಯಾನ ಅಜ್ಞಾನ ಅಡಿತ್ತ ಭ್ರಮೆಕ್ ಬುಡಿತ್ ಯಾನ ಎನ್ನಲ ಇರ್ನಲ ಸಂಬಂಧನ್ ಮರತುದು ಅದೇ ಈ ಫ್ಯಾಮಿಲ್ಡ್ ಪುಟ್ಟುದು ಈ ಫ್ಯಾಮಿಲ್ದ ಸಂಬಂಧನೇ ಶಾಶ್ವತ ಎನ್ನದಿತ್ತೆ ಅಂಜದ್ ಈರ್ನ ಕೃಪೆ ಎಂಕ ನೆನೆಪು ನೀರು ಪಿರ ಕೊರಿಯರ್ ಎಂ ಪಡೆ ಒಂದೇ ಇತ್ತೆ ಯಾನ ದೃಢ ಮನಸ್ಸುಡುಲ್ಲ ಸ್ಥಿತೋಸ್ಮಿ ಗತ ಸಂದೇಹ ದೃಢ ಮನಸ್ಸುಡುಲ್ಲ ಭಗವಂತ ಯಾನ್ ಪುರಾ ಡೌಟ್ ಉಡ್ಲ ಬಿಡುಗಡೆ ಗತ ಸಂದೇಹ ಪುರ ಸಂಶಯ ಪೋಣೆನ್ ಎಂ ಬಿಡುಗಡೆ ಆತೆ ಕರಿಷೆ ವಚನಂ ತವ ಇರೆಂಚಿನ ಪನ್ಪರ್ ದೇವರೇ ಆನಂಚ ಅವೇ ವಿಷಯ ಪ್ರಭುಪಾದ ಅದೇ ಅಂಚದ ಜೀವನದ ದೈಹಿಕ ಕಲ್ಪನೆಡ ಅರ್ಜುನ ಜಡ ಹೈಕ ಭೋಗಾಸಕ್ತಾದಿತ್ಯರು ಶಾರೀರಿಕ ಕಲ್ಪನೆ ಮಸ್ತ್ ತೀಕ್ಷ್ಣ ತೊಂದರೆ ಪಡೊಂದಿತ್ತರ ಅರ್ಜುನ ಒಂಜಿನ ಅಧ್ಯಾಯದ 30ನೇ ಶ್ಲೋಕ ಕಡತೆ ಆಂಡ ಅರ್ಜುನ ಕಾಲಿ ಭಗವದ್ಗೀತೆ ಶ್ರವಣದ ಆಧ್ಯಾತ್ಮಿಕೃತ ಕೃಷ್ಣ ಪ್ರಜ್ಞೆ ಇತ್ತಿನ ವ್ಯಕ್ತಿಯಾರು ಶ್ರವಣ ಮಸ್ತ್ ಮುಖ್ಯವಾಯಿನ ಅಂತಂತಾರೆ ಕೇನು ಉಂಡತೆ ಇಟ್ಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ದೇವರನ ಬಗ್ಗೆ ಕೇನು ಅಂಡ ಸರಿಯಾದ ಮೂಲ ಕೇನು ಅದೇ ಅಂಚದ ನಮ್ಮ ಸರಿಯಾದ ಗುರು ಪರಂಪರೆದ ಮೂಲ ಕೇಂಡ ನಮ್ಮ ಉದ್ದಾರ ಅಂಚದ ಪ್ರೊಪರ್ ಪಂಪೇರು ಆಕಾಶದ ಆ ಶ್ರವಣ ಉತ್ಪತ್ತಿ ಯಾಪುನು ಅಪಗನೆ ಅಸ್ತಿತ್ವ ಉಪ್ಪುನ ಸದುಪಯೋಗನ ಶ್ರವಣದ್ದೇ ನಮ್ಮ ಪಡೆಯುಲಿ ಪೂರ್ವ ಕಲ್ಪಿತ ವಸ್ತುಲೆದ ಸದುಪಯೋಗಗೋಸ್ಕರ ಶ್ರವಣ ಮನ್ಪುನ ತತ್ವ ಆಧ್ಯಾತ್ಮಿಕ ಪರಿಕರಗಳ ಅನ್ವಯಾಪುಂಡು ಸರಿಯಾಯಿನ ಅಧ್ಯಾತ್ಮ ಮೂಲರ್ದ್ ನಮ್ಮ ಶ್ರವಣ ಮನ್ಪುಡು ಲಾಸ್ಟ್ ಪಾಯಿಂಟ್ ಪ್ರಭುಪಾದ ನವ್ವೆ ಮೈನ್ ಪಾಯಿಂಟ್ ಮನ್ಪುಡು ತುಲೆ ನಮ್ಮ ಉಳ್ಪರ್ಲಕ್ಕೆ ಏನ್ ಅದೇ ಅದೇ ಓಲಾ ಪೋದು ಆಗಲ್ ಭಕ್ತಿಯ ಮನ್ಪುಜರ್ ದಾಲೆ ಜಕ್ನ ಬಾಯ್ಡ್ ಮಾತ್ರ ಬಡವಡ ಅಂಜಿನ ಅಲ್ಪ ಕೇಂದ್ರ 8 ವರ್ಷ ಕುಲ್ಲೆ ಅಲ್ಪ
ಅಂಚ ನಮ್ಮ ಪ್ರಭುಪಾದ ಸ್ಪಷ್ಟವಾದ ಪನ್ನುದು ಸರಿಯಾಯಿನ ಆಧ್ಯಾತ್ಮಿಕ ಮೂಲರ್ದು ನಮ್ಮ ಶ್ರವಣ ಮಂತುಡು ಗುರು